ಎನ್ನ ಪುದರ್ ಈಶ್ವರನ್, ಕಂಚಿನಡ್ಕ ಪದವು, ಇರ ಪೋಸ್ಟು, ಇರ ಗ್ರಾಮ, ಬಂಟ್ವಾಳ ತಾಲೂಕು. ಎಂಕ್ 45 ವರ್ಷ ಆವೊಂದುಂಡು. ಜತೆ ದೈವ ದೈವದ ಕೆಲಸ ಪೂರ ಮಲ್ತೊಂದುಲ್ಲೆ. ಸುರುಟು ದೈವಗ್ ಕಟ್ಟ್ದಿನಿ ಗುರುಪುರ ಪರಾರಿ ಪಂಡ್ ಪೂರ ಜಾಗಡ್. ಆ ಜಾಗಡ್ ಎಂಕ್ ಎಲ್ಯ ಪ್ರಾಯಡ್ ಪಂಡ ಒಂಜಿ 13 14 ವರ್ಸದ ಉಲಾಯಿಡ್ ಆನಗ ಅಲ್ಪ ಪೋದು ಗುರುಪುರಡ್ ಎನ್ನ ಚಿಕ್ಕಪ್ಪನೊಟ್ಟಿಗೆ ಪೋದು ತನಿಮನಿಗ ಪನ್ಪುನ ದೈವದ ಕೆಲಸ ಸುರು ಮಲ್ತಿನಿ ಯಾನ್. ಐರ್ದ್ ಬೊಕ್ಕ ಆವ್ನು ಮುಂದುವರ್ಸವೊಂದು ಪೋದು ಎಲ್ಲೆಲ್ಯ ದೈವೊಲೆಗ್ ಪೂರ ಮುಂದುವರ್ಸವೊಂದು ಪೋದು ಬಾಕಿ ಸಿದ್ದ ಚಿಕ್ಕಪ್ಪನೊಟ್ಟಿಗೆ ಪೊಪ್ಪನೊಟ್ಟಿಗೆ ಅಜ್ಜೆರ್ನಕುಲೊಟ್ಟಿಗೆ ಪೂರ ಪೋದು ಬೊಕ್ಕ ಬಾಕಿ ದೈವಲ್ನ ಈ ಕಲ್ಲುಟ್ಟಿ, ಪಂಜುರ್ಲಿ, ಗುಳಿಗೆ ದೈವ ಬೊಕ್ಕ ಕೊರತ್ತಿ ಇಂಚೆನೆ ಕೆಲವು ದೈವೊಲೆನ ಪೂರ ಸೇವೆ ಮಲ್ತೊಂದು ಲಾಸ್ಟಿಗ್ ಸಾಧಾರಣ ಒಂಜಿ 25 27 ವರ್ಷ ಪ್ರಾಯ ಬನ್ನಗ ಐನ ಬೊಕ್ಕ ಈ ಕೋಟಬ್ಬ ಪನ್ಪುನ ದೈವದ ಸೇವೆ ಮಲ್ಪೆರೆ ಸುರು ಮಲ್ತೆ. ಅವುಲ ಅಂಚೆನೆ ಕೋಟೆದಾಡಿ ಪಂಡ್ದ್ ಕೋಟೆದಡಿ ಇಂದ್ ಪನ್ಪುನ ಒಂಜಿ ಜಾಗಡ್ ಅಲ್ಪ ಆ ಕೋರ್ದಬ್ಬನ ಎಣ್ಣೆ ದೆಪ್ಪಾದ್ ಕೊರಿಯೆರ್ ಎನ್ನ ಚಿಕ್ಕಪ್ಪನಕುಲು ಅಜ್ಜೆರ್ನಕುಲು ಪೂರ ಇತ್ತುದು. ಅದು ಬೊಕ್ಕ ಆ ದೈವದ ಸೇವೆ ಚಾಕಿರಿ ಮಲ್ತೆ. ಐರ್ದ್ ಬೊಕ್ಕ ಬೇತೆ ಬೇತೆ ದೈವದ ಸೇವೆ ಚಾಕಿರಿ ಪೂರ ಮಲ್ತೊಂದು ಇತ್ತೆ ಐರ್ದ್ ಬೊಕ್ಕನೆ ಈ ಕೊರಗಜ್ಜನ ಸೇವೆ ಮಲ್ಪೆರೆ ಸುರು ಮಲ್ತೆ. ಕೊರಗಜ್ಜನ ಸೇವೆಲ ಮಲ್ತುದು ಕೆಲವು ದೈವಲ್ನ ಪೂರ ಸೇವೆ ಪೂರ ಮಲ್ತುದಾದ್ ನನತ್ತೆ ಕೆಲವು ದೈವಲು ಎಂಕುಲು ಕಟ್ಟಂದಿನ ದೈವಲು ಉಲ್ಲ ಪಂಡ ಎಂಕಲ್ನ ಹಿರಿಯಾಕ್ಲು ಕಟ್ಟೊಂತಿನ ದೈವೊಗು ಎಂಕ್ಲೆಗ್ ಕೆಲವು ಕಟ್ಟರೆ ಆತುಜಿ ಪಂಡ ಅವುತ ಎಂಕ್ಲೆಗ್ ಒವುಲ ಒಂಜಿ ಐತ ವಿಷಯ ತಿಕ್ಕಂದಿನದವರ ಐನ್ ಕಟ್ಟರೆ ಆತುಜಿ ಎಂಕ್ಲೆಗ್. ಜಾಸ್ತಿ ಕಟ್ಟುದಿನ ದೈವ ಪನ್ನಗ ಈ ಕಲ್ಲುಟಪ್ಪೆನ ಸೇವೆನ್ ಎಲ್ಯ ಪ್ರಾಯಡ್ ಮಲ್ತೊಂದಿತ್ತೆ ಯಾನ್. ಆ ಕಲ್ಲುಟ್ಟಪ್ಪೆನ ಪಂಡ ಇತ್ತೆಲ ಅವೇ ಜಾಸ್ತಿ ಆದ್ ಅವೇ ಅಪ್ಪೆನ ಕಲ್ಲುಟ್ಟಪ್ಪೆನ ಸೇವೆ ಪಂಡ ಯಾನ್ ಹೆಚ್ಚಾದ್ ಮಲ್ತಿನ ಪಂಡ ಆ ದೈವಗ್. ಅಂಚಾದ್ ಈ ಕಟ್ಟಂದಿನ ದೈವ ಪನ್ನಗ ಎಂಕಲ್ನೆಟ್ ಕೆಲವು ಮಹಾಕಾಳಿದಿ ನೇಮ ಪೂರ ಕಟ್ಟುವೆರ್ ಅವು ಪೂರ ಎಂಕುಲು ಐತ ಪ್ರಾಯಂಗ್ ಎಂಕ್ಲ ಹಿರಿಯಕ್ಲು ಎಂಕ್ಲೆಗ್ ಕೊರ್ತುಜೆರ್ ಎಂಕ್ ಎಂಕ್ಲೆ ಎಂಕ್ ಕೊರ್ತುಜೆರ್ ಅಂಚ ಯಾನ್ ಕಟ್ಟೊಂದು ಕಟ್ಟೊಂದಿಜ್ಜಿ ಪಂಡ ಐತ ವಿಷಯ ಎಂಕ್ ಪೋತುಜಿ ಯಾನ್ ಕಟ್ಟುದಿಜ್ಜಿ. ಅಂಚಾದ್ ಪನ್ನಗ ಆ ಕೆಲವು ದೈವ ಕಟ್ಟಂದಿನ ದೈವಲು ಉಲ್ಲ. ಅಂಚ ಈ ಜಾಸ್ತಿ ಕಟ್ಟುದು ಪಂಡ ಇತ್ತೆ ಆನಿಡ್ದ್ ಇನಿ ಮುಟ್ಟ ಕಟ್ಟುನೆಟ್ ಹೆಚ್ಚಿಗೆ ಕಟ್ಟುನ ದೈವ ಪಂಡ ಕಲ್ಲುರ್ಟಿ ಅಪ್ಪೆನ ದೈವ. ಎನ್ನ ಅಮ್ಮೆರ್ನ ಪುದರ್ ಬಾಬು ಪಂಡುದು. ಆರ್ಲ ಈ ಕೆಲವು ದೈವೊಲ್ನ ಬೇಲೆ ಪೂರ ಮಲ್ತೊಂದಿತ್ತೆರ್. ಅಂಚನೆ ಈ ಕೆಲವು ಜಾಗಡ್ ಪೂರ ಪೋದು ಕೆಲವು ಬೇಲೆ ಪೂರ ಮಲ್ತೊಂದು ಎಂಕ್ಲೆಗ್ ಪೂರ ಈ ಪ್ರೇರಣೆ ಪೂರ ಕೊರೊಂದಿತ್ತೆರ್ ಐತ ಬಗ್ಗೆ ಇಂಚ ಇಂಚ ಈ ರೀತಿ ಈ ರೀತಿ ಪನ್ಪುನ ವಿಷಯನ್ ಪೂರ ಅಕಲ್ನ ಪಂಡುದು ಕೊರೊಂದಿತ್ತೆರ್. ಅಂಚನೆ ಆಂಡ ಆರ್ ಕಟ್ಟಂದಿನ ದೈವೊನು ಈ ಕೋರ್ದಬ್ಬು ಪೂರ ಕಟ್ಟುದಿಜ್ಜೆರ್ ಆರ್. ಪಂಡ ಐತ ವಿಷಯ ಅರೆಗ್ ಗೊತ್ತಿಜ್ಜಂಡ ದಾನ್ನ. ಯಾಕಂಡ ಹಿರಿಯ ಆರ್ನ ಮೆಗ್ಯನಕುಲು ಚಿಕ್ಕಪ್ಪನಕುಲು ಪೂರ ಐತ ಬೇಲೆ ಪೂರ ಮಲ್ತೊಂದಿತ್ತೆರ್. ಆರ್ಲ ಐತೊಟ್ಟಿಗೆ ಪೋವೊಂದಿತ್ತೆರ್. ಎನ್ನ ತೂಪಿನ ಮಟ್ಟಿಗ್ ಯಾನ್ ತೂಪಿನ ಮಟ್ಟಿಗ್ ಆರ್ ಆವೊಂದು ದೈವಗ್ ಕಟ್ಟುದಿಜ್ಜೆರ್. ಅಂಚ ಅಕಲ್ನಲ ಆರ್ನ ಪೊಪ್ಪನ ಅಜ್ಜೆರ್ನ ಬೊಕ್ಕ ಎನ್ನ ಚಿಕ್ಕಪ್ಪನಕಲ್ನ ಅಮ್ಮೆರ್ನ ಮೊಕಲ್ನ ಆಶೀರ್ವಾದದೊಂದಿಗೆ ಎಂಕ್ಲೆಗ್ ಅಂಚ ದುಂಬು ಪೋಯೆರೆ ಆಂಡ್. ಎಂಕ್ ರಡ್ಡ್ ಜೋಕುಲು, ಒಂಜಿ ಆಣ್ ಒಂಜಿ ಪೊಣ್ಣು. ಪೊಣ್ಣು ಮಗಲ್ ಒಂಜಿ 10ನೇ ಕ್ಲಾಸ್ಡ್ ಓದೊಂದುಲ್ಲಲ್. ಬೊಕ್ಕ ಆಣ್ ಬಾಲೆ ಒಂಜಿ 7ನೇ ಕ್ಲಾಸ್ಡ್ ಓದೊಂದುಲ್ಲೆ. ಅಪಗ ಅಕ್ಲೆಗ್ ಇತ್ತೆ ಇಂದೆತ ಈ ದೈವದ ಕಟ್ಟುನ ಒಂಜಿ ಇಂಟ್ರೆಸ್ಟ್ ಉಂಡಾ ಇಜ್ಜಾ ಪನ್ಪುನ ಒಂಜಿ ವಿಷಯ ಪನ್ನಗ ಇತ್ತೆದ ಜೋಕುಲು ಐನ್ ಒಂಜಿ ಆತ್ ಒಂಜಿ ಇಂದೆಟ್ ಮಲ್ತೊಂದಿಜ್ಜೆರ್. ಅಪಗ ಯಾನ್ ಎನ್ನ ಒಂದೆಟ್ ಅಕ್ಲೆಗ್ ಆ ಪ್ರಾಯ ಆನಗ ಎಂಕುಲು ಪೋದು ದೈವದ ಸಾನ್ನಿಧ್ಯಡ್ ಪೋದು ಅಕಲ್ನ ಒಟ್ಟಿಗೆ ಪೋದು ಅಕಲ್ನ ಒಂಜಿ ತನಿ ಮನಿಗನ ಸೇವೆ ಪೂರ ಮಲ್ತುದೆ ಈ 7ನೇ ಕ್ಲಾಸ್ಗ್ ಅಂದಾಜಿ ಆ ಪ್ರಾಯ ಬನ್ನಗ. ಅಂಚ ಇತ್ತೆ ಆ ಜೋಕ್ಲೆಗ್ ಇಂಚ ಆತೊಂಜಿ ಒಂಜಿ ಪನ್ನ ಇತ್ತಿದ ಈ ಓದು ಬರಹ ಇಜ್ಜಿಂದಂಡ ಎಂಕ್ಲೆಗ್ ಒಂಜಿ ಒಂಜಿ ವಾ ವಿಷಯಗುಲ ಒಂಜಿ ತೊಂದರೆ ಆಪುಂಡು ಪನ್ಪುನ ಉದ್ದೇಶಡ್ ಆಯ್ನಾತೊಂಜಿ ಶಾಲೆದ ವಿಷಯ ಇಡಿ ಪಂಡ ಅಂದೆತ್ತ ಬಗ್ಗೆ ಆತೊಂಜಿ ಗಮನಲ ದೆತೊಂಜೆರ್ ಅಕ್ಲು. ಬೊಕ್ಕಂಜಿ ಶಾಲೆಗ್ ಪೋದು ಎಡ್ಡೆಂಜಿ ಆ ವಿದ್ಯಾಭ್ಯಾಸ ಪೂರ ಎಡ್ಡೆ ಆಯಿನೆರ್ದ್ ಬೊಕ್ಕ ಅವು ಬೋಡು ಪನ್ಪುನ ಒಂಜಿ ಮನವರಿಕೆ ಅವು ಎಂಕಲ್ನ ಜನಾಂಗಡೆ ಬರ್ಪುಂಡು ಅವು ಎಂಕಲ್ನ ನಲಿಕೆ ಸಮುದಾಯದ ಅವು ಎಂಕಲ್ನ ಪರಂಪರೆಡ್ ಬರ್ಪುಂಡು ಅವು ಏತ್ ಕಲ್ತುಂಡ ಅವು ಐತ ವಿಷಯ ಬರ್ಪುಂಡು ಇತ್ತ್ಂಡ ಏತ್ ಪ್ರಾಯ ಆಂಡಲ ಅವು ಐತ ವಿಷಯಗು ಆ ಜಾಗ ಪೊರ್ತುಗನಗ ಆ ಬೇಲೆ ಅಕ್ಲೆಗ್ ಬರ್ಪುಂಡು. ಅಂಚ ಅಂದೆಟ್ ಪಂಡ ಇಂಟ್ರೆಸ್ಟ್ ಪಂಡ ಇತ್ತೆ ಜೋಕುಲೆಗ್ ಏರೆಗ್ಲ ಇಜ್ಜಿ ಅಂಚಿತ್ತೆರ ಒಂಜಿ ಆನುಲ ಒಂಜಿ ಪೊಣ್ಣುಲ ಅಂಚ ನಾಲ್ ನಾಲ್ ಜನ ಒಂಜಿ ಇಲ್ಲಡ್ ಉಲ್ಲ ಎಂಕುಲು. ಅಪಗ ಎಂಕ್ಲೆಗ್ ನೇಮ ಕಟ್ಟೆರೆ ಒಂಜಿ ಮುದೆಲ್ ಪಂಡ್ದ್ ಒಂಜಿ ಬೋಡು ಮುದೆಲ್ ಪನ್ಪುನ ವಿಷಯ ಇತ್ತ್ಂಡ ಅವು ಜೇರ್ ಎಂಕಲ್ನ ಗುರು ಪನ್ಪುನ ಒಂಜಿ ವಿಷಯ ಎಂಕ್ ಅವು ಎಂಕ್ಲೆಗ್ ಬೋಡಾಪುಂಡು. ಅಂಚ ಪನ್ನಗ ಎಂಕಲ್ನ ಎನ್ನ ಅಜ್ಜೆರ್ ಎನ್ನ ಅಪ್ಪ ಪೂರ ಇತ್ತ್ಂಡಲ ಎನನ್ ಬಲಮಗ ಪೋಯಿ ಇನಿಕ್ ದಾಲ ತೆರಿಜಿಂಡಲ ಯಾನ್ ಉಲ್ಲೆ ಪೋದು ಆ ದೈವದಂಚಿ ಬೇಲೆ ಮಲ್ಪು ಪಂಡ್ದ್ ಎಂಕ್ ಒಂಜಿ ಎಣ್ಣೆ ದೆಪ್ಪದ್ ಪೂರ ಕೊರ್ದು ಎನನ್ ಸೇವೆ ಎನನ್ ಚಾಕಿರಿ ಮಲ್ಪದನಿ ಕೆಂಜಲ ರಾಮು ಪಂಡ್ದ್ ರಾಮೆ ರಾಮೇಂದ್ ಆರ್ನ ಪುದರ್ ಆರ್ನ ಆರ್ ಬಾರಿ ನೇಮಡ್ ಪೂರ ಬಾರಿ ಮಲ್ಲ ಪುದರ್ದಾರ್ ಬಾರಿ ಪುಗರ್ತೆ ಇತ್ತಿನ ನಾಲ್ ಊರುಡುಲ ಆರೆಗ್ ಬಾರಿ ಮಲ್ಲ ಪುದರ್ ಪೂರ ಇತ್ತ್ಂಡ್. ಅಂಚನೆ ಅವು ಜಾಗಡ್ ಪೂರ ಆರೆಗ್ ಸನ್ಮಾನ ಪನ್ಪುನ ವಿಷಯಡ್ ಪೂರ ಮಲ್ತೊಂದು ಬತ್ತುದೆರ್. ಅಂಚನೆ ಆರ್ನ ಮುಖಾಂತರ ಪೂರ ಪೋದು ದಾಲ ಯಾನ್ ಉಲ್ಲೆ ದೇವೆರ್ಲ ಹಿರಿಯಾಕುಲ್ಲ ಉಲ್ಲೆರ್ ದಾಲ ಆಪುಜಿ ಬಲ ಪೋಯಿ ಪಂಡ್ದ್ ಎಂಕುಲು ಪಂಡ ಜೋಕುಲೆಗ್ ಎಂಚ ಅಪ್ಪೆಲ್ಲು ಬುದ್ಧಿ ಪನ್ಪೆರ್ ಅಂಚನೆ ಎಲ್ಯ ವಿಷಯ ಪೊರ್ಲುಡು ಆ ಬುದ್ಧಿನ್ ಪೂರ ಪಂಡ್ದ್ ಬಾಮಿದ್ ಪೂರ ಧೈರ್ಯ ಇಜ್ಜಂದಿನಕ್ಲೆನ್ ಧೈರ್ಯಡ್ ಪೋದು ಆ ಜಾಗಡ್ ಪೂರ ಉಂತಾದಿನಾರ್ ಎನ್ನ ಗುರು ಪಂಡ್ದ್ ಅರೆನ್ ಪಂಡಲ ಖಂಡಿತ ತಪ್ಪಾವಂದ್ ಆರೇ ಎನ್ನ ಗುರು ಪನ್ಪುನ ವಿಷಯಡ್ ಯಾನ್ ಪಂಡ ಅರೆನ್ ಗುರು ಪಂಡ್ದ್ ದೀವೊಂದುಲ್ಲೆ. ಪಂಡ ಎಂಕುಲು ದೈವ ದೈವನ್ ಎಂಚ ಕಟ್ಟುವಂದ್ ಪನ್ಪುನ ವಿಷಯ ಇತ್ತ್ಂಡ ಎನ್ನ ಪೊಪ್ಪನ ಅಮ್ಮೆರ್ ಅಜ್ಜೆರ್ ಆರ್ನ ಪುದರ್ ಕೆಂಜಲ ಚೆನ್ನೆ ಪಂದ್ ಆರ್ ಎಂಚ ಕಟ್ಟೊಂದಿತ್ತೆರ್ ಪಂಡ ಅವು ಹಿರಿಯಾಕ್ಲು ವಾ ರೀತಿ ಒಂಜೊಂಜಿ ದೈವಗ್ ಇಂಚ ಇಂಚ ವಾ ದೈವಗ್ ಈ ಕಲ್ಲುರ್ಟಿ ಇಂಚ ಪಂಜುರ್ಲಿ ಇಂಚ ಅಜ್ಜನ ಇಂಚ ಪನ್ಪುನ ವಿಷಯ ಪೂರ ಎಂಕ್ಲೆಗ್ ಅಕುಲು ಮಲ್ತೊಂದಿತ್ತಿನ ತೂದು ಎಂಕ್ಲೆಗ್ ಐನ್ ಎಂಕ್ಲೆಗ್ ಮಲ್ಪೆರೆ ಅವಕಾಶ ಆಂಡ್. ಅಂಚೆನೆ ಅಮ್ಮೆರ್ ಶ್ರೀಮತಿ ತಿಮ್ಮೆರ್ನಕ್ಲು ಅವು ಪಂಡ ಹಿರಿಯಾಕ್ಲು ದುಂಬುದ ವಿಷಯ ಪೂರ ಕೆಲವು ಬೇತೆ ಬೇತೆ ಅಂಥದ್ದು ಇತ್ತುಂಡು. ಈ ಇತ್ತೆ ಬೇತೆ ಬೇತೆ ಪೊರ್ಲು ಪೊರ್ಲಿಗೆ ಆವೊಡು ಪನ್ಪುನ ವಿಷಯ ಎಡ್ಡೆ ರೀತಿಡ್ ಪೂರ ಐಕೊಂಜಿ ಐಕ್ ಆಪುನ ಪೊರ್ಲಾವೊಡು ಪನ್ಪುನ ವಿಷಯ ಪೂರ ಮಲ್ತೊಂದುಲ್ಲೆರ್. ಅಪಗ ಆ ವಿಷಯನ್ ಬುಡ್ದು ಈ ವಿಷಯ ಮಲ್ಪುನಂದತ್ತ್ ಐವೆರ್ಲಂತೆ ದೀವೊಂದು ಇಂದೆರ್ಲಂತೆ ಐನಾತ್ ಇಂಚ ಆ ದುಂಬುದ ಕಟ್ಟ್ ಒರಿಯಂದ ಲೆಕ್ಕಲ ಬೊಕ್ಕೊಂಜಿ ಇತ್ತೆದ ಕಟ್ಟಿಗೆ ತೊಂದರೆ ಆವಂದ ಲೆಕ್ಕಲ ಇತ್ತೆದ ವಿಷಯಗ್ ಪೂರ ತೊಂದರೆ ಆವಂದ ಲೆಕ್ಕಲ ಐನೊಂಜಿ ಆತ್ ಒಂಜಿ ಉಂದೆಟ್ ಎಂಕುಲು ಒಂಜಿ ಈರ್ ಇತ್ತೆ ಮಲ್ತೊಂದುಲ್ಲ. ಅವೆಡ್ದಾದ್ ಹಿರಿಯಾಕ್ಲ್ನ ಆಶೀರ್ವಾದದಂತಿಗೆ ಅಂಚ ಇತ್ತೆ ಕೆಲವು ಜನಕುಲು ಪೂರ ನಾಲ್ ಊರುಡೆ ಪೋದು ಒಂಜೊಂಜಿ ಎಂಕಲೆನ್ ಲೆತ್ತುದು ಒಂಜಿ ಕೆಲಸ ಪೂರ ಆ ದೈವಲ ಆ ಜಾಗಗ್ ಬತ್ತುದು ಒಂಜಿ ಸೇವೆ ಮಲ್ಪೊಡು ನಿಕುಲು ಚಾಕಿರಿ ಮಲ್ಪೊಡು ಪನ್ಪುನ ವಿಷಯನು ನಾಲ್ ಊರುದ ಜನಕುಲು ಬತ್ತುದು ಎಂಕ್ಲೆಗ್ ಪಂದ್ ಲೆತ್ತೊಂದುಲ್ಲೆರ್. ದುಂಬು ಹಿರಿಯಾಕ್ಲ್ನ ದೈವದ ಚಾಕಿರಿಗೆ ಪೋವೊಂದುಪ್ಪುನಗ ಪೊಂಜೋವುಲ್ಲ ಪೋವೊಂದಿತ್ತೆರ್. ಅಪಗ ಅಲ್ಪ ದೈವದಜ್ಜಿ ಅಲ್ಪ ಐತಾನಗ ಎಂಕಲ್ನ ಪೊಂಜೋವುಲು ಅಲ್ಪ ಪ್ರಾರ್ಥನೆ ಪೂರ ಪನೊಂದಿತ್ತೆರ್. ಬೊಕ ನೇಮೊಡು ಆನಗ ತಂಬೆರೆ ಬೊಟ್ಟುದು ಪ್ರಾರ್ಥನೆ ಪೂರ ಪನೊಂದಿತ್ತೆರ್. ಇತ್ತೆದ ದಾದ ಐತ ವಿಷಯ ಪನ್ನಗ ಯಾನ್ ತೂತನ ಮಟ್ಟಿಗ್ ಎಂಕಲ್ನ ಹಿರಿಯಾಕ್ಲ್ನ ಆಯಿನಂಚಿನ ಎನ್ನ ಅರ್ಕುಲ ಪನ್ಪುನ ಜಾಗದ ಎನ್ನ ಮಾಮಿ ಎನ್ನ ಅಮ್ಮೆರ್ನ ಪಲಿ ಆರ್ ಬತ್ತುದು ದೈವದ ಜಾಗಗ್ ಬತ್ತುದು ತೆಂಬೆರೆ ಬೊಟ್ಟುದು ಸಂಧಿ ಪನ್ಪುನ ಯಾನ್ ತೂವೊಂದಿತ್ತೆ ಯಾನ್ ಕೇನೊಂದು ಪೂರ ಇತ್ತೆ. ಬೊಕ ಇತ್ತೆದ ಪೊಂಜೋನಕ್ಲು ಏರ್ಲ ಐಕೊಂಜಿ ನೇಮದಾಟಿಗೆ ಬರ್ಪಣಂದಿಲಜ್ಜಿ ಬೊಕ್ಕಂಜ ಇತ್ತಂಜಿ ಆ ನೇಮಡು ಆ ಸಂಧಿ ಪಾರ್ದನ ಪನೋಡು ಪನ್ಪುನ ಉದ್ದೇಶ ಪೂರ ಇತ್ತೆ ಮಲ್ಲ ದೀವೊಂದಿಜ್ಜೆರ್ ಬೊಕ ಬರ್ಪುನ ಲಜ್ಜೆರ್ ದಾಯೆ ಪನ್ನಗ ಇತ್ತೆದ ದಿಟ್ಟ್ ಬರಿಯೆರೆ ಬಲ್ಲಿ ಪನ್ಪುನ ಉದ್ದೇಶ ದಾಲಜ್ಜಿ ಆಂಡ ಒಂಜಿ ಆ ನಿಷ್ಠೆ ನಿಯಮಡ್ ಪೂರ ಇತ್ತ್ಂಡನೆ ಆ ಜಾಗಡ್ ಬತ್ತುದು ಸಂಧಿ ತೆಂಬೆರೆ ಬೊಟ್ಟುದು ಪನೊಲಿ ಅಪಗ ಆ ಪಾರ್ದನದ ವಿಷಯ ಈ ಈ ಪೊಂಜನಕ್ಲೆಗ್ ಇತ್ತೆದ ಪೊಂಜನಕ್ಲೆಗ್ ಕೆಲವು ಪೊಂಜನಕ್ಲೆಗ್ ಈ ಗೊತ್ತುಜ್ಜಂದ ನಡದಾವರ ಅಕುಲು ಬರ್ಪುನೆನ್ ಒಂತೆ ಬರ್ಪುಜೆರ್ ಅಕುಲು ಅಂಚ ಹಿರಿಯಕ್ಲೆಗಂಡ ಗೊತ್ತಿತ್ತ್ಂಡ್ ಪೂರ ವಿಷಯಲ ಪೂರ ಈ ಹಿರಿಯಕ್ಲು ಬತ್ತುದು ಸಾ ಇಲ್ಲಲ್ ಬತ್ತುದು ಐನ್ ಇಲ್ಲದಕ್ಲು ಪನೊಂದುಪ್ಪುನಗ ಆ ಇಲ್ಲದಕ್ಲೆಗ್ ಪೊಂಜನಕ್ಲೆ ಎನ್ನ ಹಿರಿಯಾಯಿನಾರ್ ಪಂಡ ಎನ್ನ ಅಮ್ಮೆರ್ನ ಪಲಿ ಆರ್ನ ಪುದರ್ ಸೀತು ಪಂಡುದು ಆರ್ ಮಸ್ತ್ ಇಲ್ಲಡ್ ಬತ್ತುದು ಸಂಧಿ ಪಂಡುದು ಪೂರ ಕೊರೊಂದಿತ್ತೆರ್ ಬೊಕ ಎಂಕುಲು ಎಲ್ಯ ಉಪ್ಪುನಗಲ ಅಂಚನೆ ನೇಮದಡಿಕ್ಲ ಬತ್ತುದು ನೇಮದ ಪಿರ ಎಂಕುಲು ಅಲ್ಪ ನೇಮದಲ್ಪ ಉಪ್ಪುನಗ ಕೆಲವು ನಮಕ್ ಅಂಚತ್ತಿ ಇಂಚಿಂಚ ಇಂಚಿಂಚ ಪನೊಡು ಆ ಉಂದು ಇಂಚ ಪೂರ ಪಂಡುದು ಎಂಕಲ್ಡ ಕೊರೊಂದಿತ್ತೆರ್ ಆ ಪ್ರಾರ್ಥನೆ ಪೂರ ಅಂಚಿನ ಹಿರಿಯಕ್ಲು ಇತ್ತೆ ಇಜ್ಜೆರ್ ಹಿರಿಯಕ್ಲ ಇಜ್ಜೆರ್ ಈ ಪೊಂಜೊವುಲ ಪೋದು ಅಲ್ಪ ಪನ್ಪುಲೆಕ ಇಜ್ಜಿ ಇತ್ತೆ. ಅಂಚಾದ್ ಪೂರ ಎಂಕ್ಲುಗಿತ್ತೆ ಒಂಜಿ ಜಾಗಗ್ ಪೋದು ಎಂಕುಲು ಇತ್ತೆ ಪೋವೊಂದಿತ್ತಿನ ಜಾಗಗ್ ಅತನೊಂಜಿ ನನೊಂಜಿ ಜಾಗ ಒಂಜಿ ಲೆತ್ತಿನ ಜಾಗಲ್ ಅಂಚನೆ ಎಂಕುಲು ವಾ ರೀತಿಡ್ ಉಲ್ಲ ಅವೇ ರೀತ ಎಂಕುಲು ಪೋನಗ ಎಂಕುಲು ಒಂಜಿ ಮರ್ಯಾದಿದ ಒಂಜಿ ಚೊಂಬು ನೀರ್ ಕೊರ್ದು ಅತ್ತಂಡ ನೀರ್ ಒಂಜಿ ವೇಳೆ ಅಕ್ಲೆಗ್ ಕೊರಿಯರೆ ದಾಯಿಜಿಂಡಲ ಒಂಜಿ ಜ ಸಭೆಟ್ ಒಂಜಿ ಅತ್ತಂಡ ಒಂಜಿ ಜನಕುಲ್ನ ಅಕ್ಲ್ನ ಬಿನ್ನೆರ್ ಗಿನ್ನೆರ್ ಅತ್ತಂಡ ದಾದಾಂಡಲ ಒಂಜಿ ಬೇಲೆಡ್ ಇತ್ತೆರ್ಂಡಲ ಓಲು ಟ್ಯಾಪ್ ಉಂಡು ಆ ಟ್ಯಾಪ್ ದಡೆ ಪೋದು ಕಾರ್ಗ್ ನೀರ್ ಪಾಡ್ದೇ ಆ ಜಾಲ್ಗ್ ಪೋವೊಡು ಆ ಜಾಲ್ಗ್ ಪೋದು ಕಾರ್ ದೆಕ್ಕುದು ಪೋದು ಎಂಕುಲು ಅಲ್ಪ ಒಂಜಿ ಎಂಕ್ಲೆಗ್ ಐರ್ದ್ ಬೊಕ್ಕ ಬತ್ತುದ ಎಂಕ್ಲೆಗ್ ಕೊರ್ಪುನ ಮರ್ಯಾದಿ ಇತ್ತೆಲ ಆ ಮರ್ಯಾದಿ ತಿಕ್ಕೊಂದುಂಡು ಎಂಕ್ಲೆಗ್. ದುಂಬುದ ರೀತಿ ಪನ್ನಗ ದಾನೆ ಪನ್ನಗ ಅವು ಎಂಕುಲು ಒಂಜಿ ನೇಮದ ಜಾಗಗ್ ಒಂಜಿ ಕಾಲಕ್ಕೆ ಪೋಯಿ ಇಟ್ಟಿಗೆ ಒಂಜಿ ಸಾನನೆ ಪಂಡಾವಡ್ ಒಂಜಿ ಚಾವಡಿ ಪಂಡಾವಡ್ ಒಂಜಿ ಇಲ್ಲದ ಜಾಲೆ ಪಂಡಾವಡ್ ಆ ಜಾಗ ಪೋಯಿಟ್ಟು ಒಂಜಿ ಚೊಂಬು ನೀರು ನೀರು ಇತ್ತಂಡ ನೀರು ದೆತೊಂದು ಪೋಂಡು ಕುಲ್ಲುಂಡು ಅಪಗ ಮಡಲ್ ನಾಲ್ ದಂಡು ಮಡಲ್ ಕಾಂತು ಪಾಡ್ಯೆರ್ ಎಂಕ್ಲೆಗ್ ಆ ನಾಲ್ ದಂಡು ಮಡಲ್ಡ್ ಐಟ್ ಎಂಕುಲು ಐತಾಯೆರೆ ಈ ಬೇಲೆ ಮಲ್ಪೆರೆ ಉಂದು ಸಾಧಾರಣ ಒಂಜಿ ಕತ್ತಲೆರ್ದ್ ಬೊಲ್ಪು ಮುಟ್ಟಲ ಅವೇ ಮಡಲ್ಡ್ ಒಂಜಿ ನಾಲ್ ದಂಡು ಮಡಲ್ಡ್ ಕುಲ್ಲುದು ನಮಕ ಇತ್ತೆದ ಕಾಲೊಡು ಪನ್ನಗ ದಾನೆ ಪನ್ನಗ ಇತ್ತೆದ ನೆಟ್ಟ್ ಒಂಜ ಪಜೆ ಪಜೆ ಪಾಡೊಡು ಅಪಗ ಎಂಕ್ಲೆಗ್ ಒಂಜಿ ಉಂದು ಈ ಪಾಲೆದ ಎದುಪಲೆಡ್ ಗಾಲಿ ಪಾಡುನು ಇತ್ತೆ ಪಂಡ ಪಾಲೆದ ಎದುಪಲೆಡೇ ಗಾಲಿ ಪಾಡುನಿ ಆಂಡ ನೇಮ ಕಟ್ಟುದುಪ್ಪುನಗ ಪಾಲೆದ ಇಂದೇ ಎದುಪಲೆಡ್ ಗಾಲಿ ಪಾಡುನಿ ಇಜ್ಜಿಂಡ ಬೈರಸ್ಡ್ ಪಿನಿ ಗಾಲಿ ಪಾಡುನಿ ನೇಮ ಗಗ್ಗರ್ ತೆಚ್ಚಿ ಬುಡ್ದು ಬತ್ತ್ ರೆಸ್ಟ್ ಪಂಡ ಒಂಜಿ ಅಕಲ್ನ ಒಂಜಿ ಬಚ್ಚೆಲ್ ಅರಪೆರೆ ಉಂತುನ ಪೊರ್ತುಗು ಈ ಫ್ಯಾನ್ ಮಿಂಡಲ ದೀದ್ ಗಾಲಿ ಪಂಡ ಪಂಡ ಈ ಗಾಲಿ ಪಂಡ ಒಂತೆ ಆಯಾಸ ಆಪುಂಡು ಪನ್ಪುನ ಆಯಗ್ಲ ಆಯಾಸ ಆಪುಂಡತ್ತ ಐಕೋಸ್ಕರ ಈ ರೀತಿದ ವಿಷಯನ್ ಮಲ್ತೊಂದುಲ್ಲ ಅಪಗ ಆ ನೇಮ ಅಲ್ಪ ಕಟ್ ಕಟ್ಟೆರೆ ಉಂತುದು ಬೊಕ್ಕ ಈ ಫ್ಯಾನ್ ಇಂದೆನ್ ಪೂರ ಎಂಕುಲು ಉಪಯೋಗ ಮಲ್ಪುಜ ಪಂಡ ಅವು ಒಂಜಿ ಆ ರೆಸ್ಟ್ ಉಪ್ಪುನ ಆ ಪೊರ್ತುಗು ಮಾತ್ರ ಐನ್ ಮಲ್ತೊಂದುಲ್ಲ ಅಪಗ ಇತ್ತೆ ಆ ದುಂಬು ನೇಮ ಬೊಲ್ಪುಡ್ದು ಉಂದು ಬಯ್ಯಡ್ದ್ ಬೊಲ್ಪು ಮುಟ್ಟ ಒಂಜಿ ಸಾಧಾರಣ ಒಂಜಿ ಮಧ್ಯಾಹ್ನ ಮುಟ್ಟ ಆಪುನ ದಿನಲ ಉಪ್ಪುಂಡು ಇತ್ತೆ ಅಂಚ ಅತ್ತ್ ಎನ್ಮ ಬೊತ್ತದ ನೇಮ ಅತ್ತಲ್ಲ ಎನ್ಮ ಗಂಟೆನಗ ಏಳು ಗಂಟೆನಗ ಮುಗಿಯೊಡುಂದು ಕೆಲವು ವಿಷಯಲು ಉಪ್ಪುಂಡು ಪಂಡ ರಡ್ಡ್ ದಿನ ಆಪುನ ನೇಮನು ಒಂಜೆ ದಿನಟ್ ಮುಗಿಪುವೆರ್ ಪಂಡ ಅಪಗ ದಾದ ಮನ್ಪುವೆರ್ ಪನ್ನಗ ಅಪಗ ಗೊತ್ತಿಜ್ಜಂದ್ ಪಂಡ ಹೊಂದಾಣಿಕೆ ಆದ್ ಪೋಪುನವು ಇಲ್ಲದಕ್ಲೆಗ್ಲ ಅಪಗ ಈ ಈ ಪೂಜಾರಿನಕ್ಲ ಅತನ ಮಧ್ಯಸ್ಥೆರ್ ಅತನ ಇಲ್ಲದಕ್ಲೆಗ್ ಅಕ್ಲೆಗ್ ಒಂಜಿ ಹೊಂದಾಣಿಕೆ ಆದ್ ಐನ್ ಪೂರ ವಿಷಯಲು ಮಲ್ಪೆರೆ ಉಂಡು ಐನ್ ಆ ಕಟ್ಟ ಕಟ್ಟಲೆನ್ ಪಂಡುದು ಐನ್ ಒಂಜಿ ಮುಟ್ಟ ಮಲ್ತುದು ಪೂರ ಒಂಜೆ ದಿನಟ್ ಅಂಚ ಮುಗಿಪುಲೆಕ ಈ ರೀತಿ ಮಲ್ತೊಂದು ಬರ್ಪುಂಡು. ಎಂಕಲ್ನ ಹಿರಿಯಕ್ಲೆಗ್ ಪೂರ ಕೆಲವು ಸನ್ಮಾನ ಈ ಬಂಗಾರ್ ಪೂರ ದೀಪುನಂಜಿ ಪಂಡ ಅವು ಜಾಗಡ್ ಆ ಜಾಗಡ್ ಪೋದು ಈತ್ ವರ್ಸ ಸೇವೆ ಚಾಕಿರಿ ಮಲ್ತುಂಡ ಅಲ್ಪ ಒಂಜಿ ಅಕ್ಲೆಗ್ ಒಂಜಿ ತೂಪುನಂಚಿನ ಒಂಜಿ ಪತ್ತ್ ಜನಕ್ ತೂಪುನಂಚಿನ ಒಂಜಿ ಸೊತ್ತುನು ಪೂರ ಕೊರ್ದು ಒಂಜಿ ಒಂಜಿ ಮುತ್ತೇಶನ ಪಾಡ್ಲೆಕ ಅವೊಂಜಿ ಆ ಜಾಗದ ಒಂಜಿ ಮರ್ಯಾದಿ ಐನ್ ಒಂಜಿ ದೀದ್ ಪೂರ ಎನ್ನ ಚಿಕ್ಕಪ್ಪ ಸಿದ್ದ ಮೇರೆಗ್ ಎನ್ನ ಎನ್ನ ಗುರು ಪಂಡೆ ರಾಮ ಆರೆಗ್ ಪೂರ ಮಲ್ತೊಂದಿತ್ತೆರ್ ಐಡ್ದ್ ಬೊಕ್ಕತೆ ಎಂಕಲ್ತ ಕೆಲವು ಸನ್ಮಾನ ಗಿನ್ಮಾನ ಪೂರ ಮಲ್ತೊಂದು ಮಲ್ತೆರ್ ಒಂಜಿ ಐನ್ ಆಜಿ ತಿಕಿಟ್ ಪೂರ ಮಲ್ತೆರ್ ಆಂಡ ಒಂಜಿ ರಡ್ಡ್ ತಿಕಿಟ್ ಈ ಆ ಜಾಗಡ್ ಬಳ್ಳೆ ಪಂಡ್ದ್ ಒಂಜಿ ಎಂಕ್ಲೆ ಒಂಜಿ ಒಂಜಿ ಉಂದು ಉಂಡು ದೈವೊಗು ಮಲ್ಪುನ ಆ ಬಲ್ಯ ಪಂಡ್ದ್ ಒಂಜಿ ದೀಪುನ ಒಂಜಿ ಕಟ್ಟ್ ಕ್ರಮ ಉಂಡು. ಆ ಕ್ರಮನ್ ಪೂರ ಮಲ್ತ್ದ್ ಪಂಡ ನಮಕ್ ಕೇನುನಾತ್ ಅಕಲ್ನ ಇಚ್ಛೆಡ್ ಒಂಜಿ ರಡ್ಡ್ ಜಾಗಡ್ ಪೂರ ಒಂಜಿ ಪತ್ತ್ ಪದಿನೈನ್ ವರ್ಸ ಒಂಜಿ ಜಾಗಡ್ ಬೊಕ್ಕೊಂಜಿ ಜಾಗಡ್ ಒಂಜಿ ಪತ್ತ್ ಪತ್ತೊಂಜಿ ವರ್ಷ ದಾನ್ನ ಉಂಡು. ಆಯಿಕ್ಕೋಸ್ಕರ ಆ ಜಾಗಡ್ ಪೂರ ಎಂಕ್ಲೆಗ್ ಒಂಜಿ ಬಲೆ ಒಂಜಿ ದೀದ್ ಪೂರ ಎಂಕ್ಲೆಗ್ ಒಂಜಿ ಸನ್ಮಾನದ ರೂಪೊಡು ಪೂರ ಎಡ್ಡೆ ರೀತಿಡ್ ಒಂಜಿ ಮರ್ಯಾದೆ ಕೊರ್ದು ಎಂಕ್ಲೆನ್ ದೀವೊಂದೆರ್. ದುಂಬುದ ಕಾಲೊಡು ದೈವದ ಬೇಲೆ ಪೂರ ಒಂತೆ ಕಮ್ಮಿ ಆದಿತ್ತ್ಂಡ್. ಪಂಡ ಕಮ್ಮಿ ಪಂಡ ಅವು ಒಂಜಿ ಕುಟುಂಬೊಡು ವರ್ಸೊಗು ವರ್ಸ ವರ್ಸ ಮಲ್ಪೆರೆ ಆಪುಜಿ. ರಡ್ಡ್ ವರ್ಸೊಗು ಒರ ನೇಮ ಪೂರ ಮಲ್ತೊಂದಿತ್ತೆರ್. ಇತ್ತೆ ಅಂಚ ಅತ್ತ್. ಇತ್ತೆ ಪನ್ನಗ ವರ್ಸ ವರ್ಸಲ ನೇಮ ಮಲ್ಪುನಂಚಿನ ಶಕ್ತಿ ಅಕಲ್ಟ ಉಂಡು. ಪಂಡ ಆ ಕುಟುಂಬದ ಕೆಲವು ಎಡ್ಡೆ ಎಡ್ಡೆ ವ್ಯಕ್ತಿ ಜವನೆರೆಗ್ ಪದ ಎಡ್ಡೆ ದೈವೊಲು ಪೂರ ಅನುಗ್ರಹ ಮಲ್ತ್ದ್ ಅಕ್ಲೆ ಎಡ್ಡೆ ರೀತಿಡ್ ಇತ್ತ್ದ್ ಅಕ್ಲೆಗ್ ಅನುಕೂಲನ್ ಪೂರ ದೇವೆರ್ ದೈವೊಲು ಪೂರ ಕೊರ್ದು ಐನ್ ವರ್ಷ ವರ್ಷಲ ನಮ್ಮ ಒಂಜಿ ದೈವೊಲ್ನ ಸೇವೆ ಮಲ್ಪುಗ ಅಂದ್ ಪನ್ಪುನ ಒಂಜಿ ಹಿರಿಯಕ್ಲೆ ಪೂರ ಅಭಿಪ್ರಾಯ ಹಿರಿಯಕ್ಲ್ನ ಅಭಿಪ್ರಾಯ ದೆತೊಂದು ಈ ಮೊಕುಲು ಪೂರ ಜವನೆರ್ ಪೂರ ಐಕ್ ಮುಂದಾದ್ ಪೋದು ಮಲ್ತೊಂದುಲ್ಲೆರ್. ಅಪಗ ದುಂಬು ರಡ್ಡ್ ವರ್ಷಗೊರ ಒಂಜಿ ಜಾಗಡ್ ಸೇವೆ ಆಂಡಲ ಇತ್ತೆ ಕೆಲವು ಈ ತುಳುನಾಡ್ಡ್ ಕೆಲವು ಅಜೀರ್ಣ ಶಕ್ತಿ ಇತ್ತಿನ ದೈವೊಲು ಪೂರ ಜೀರ್ಣೋದ್ಧಾರ ಪೂರ ಆದ್ ಅವು ಕೆಲವು ಜಾಗಡ್ ಈ ದೈವ ದೇವೆರ್ ಪೂರ ಒಂತೆ ಪಾರಿ ಪಾಡಿಲು ಬೂರ್ನಂಚಿನ ಜಾಗ ಪೂರ ಜೀರ್ಣೋದ್ಧಾರ ಆದ್ ಅಂಚ ದುಂಬುಡು ಸಾಧಾರಣ ಒಂಜಿ 100% 100% ಕೆಲವು ಜಾಗಲೆಡ್ ಪೂರ ದೈವೊಲು ಪೂರ ಲಕ್ಕುದು ಉಂತುನೆಡ್ದಾವರ ಇತ್ತೆ ಈ ದೈವದ ಬೇಲೆಲು ಪೂರ ಇತ್ತೆ ಹೆಚ್ಚಿಗೆ ನೆತ್ತಂದೆ ಕಮ್ಮಿ ದಾಲ ಇಜ್ಜಿ. ಮಾತಾ ತಿಕ್ಕ್ಲ ಎಂಕಲ್ನ ಜನಕಲ್ನ ಅಂಚನೆ ಕೆಲವು ಅವು ಜಾಗಡ್ ಪೂರ ಕೆಲವು ವ್ಯಕ್ತಿಲು ಉಲ್ಲೆರ್ ಎಡ್ಡೆ ಎಡ್ಡೆ ಕಲಾವಿದೆರ್ ದಾಯೆ ಪಂಡ ಕಲಾವಿದೆರ್ ಪಂಡ ಈ ದೈವದ ಸೇವೆ ಮಲ್ಪುನಕ್ಲ್ ಮಲ್ಲ ಮಲ್ಲ ಹಿರಿಯಾಕ್ಲು ಪೂರ ಉಲ್ಲೆರ್ ಇತ್ತೆಲ ಉಲ್ಲೆರ್ ಪಂಡ ಅವು ಆ ಹಿರಿಯಾಕ್ಲು ಪೂರ ಅವು ಆ ರಾಜ ದೈವ ಕಟ್ಟುನಕುಲು ಉಲ್ಲೆರ್ ಎಂಕಲೆಗ್ ಮಲ್ಲ ಮಲ್ಲ ರಾಜ ದೈವಲೆಗ್ ಗ್ರಾಮ ದೈವಲೆಗ್ ಬೊಕೊಂಜಿ ಊರ್ದ ದೈವಲೆಗ್ ಪೂರ ಕಟ್ಟುನಂಚಿನ ವ್ಯಕ್ತಿಲು ಉಲ್ಲೆರ್. ಆ ಜಾಗಡ್ ಅವು ಆ ವರ್ಷಲ ಆ ದೈವದ ಸೇವೆ ಪೂರ ಆವೊಂದುಪ್ಪುಂಡು. ಅಂಚನೆ ಎಂಕಲೆಗ್ ಅಂಚ ಅತ್ತ್ ಎಂಕಲ್ನ ಗ್ರಾಮದ ದೈವಗಳು ಅಂದಾಂಡ ಬಾಕಿದ ಎಂಕಲ್ನ ಎಂಕುಲೆಗ್ ಪೋಪ ಒಂಜಿ ಒಂಜಿ ಎಂಕಲೆಗ್ ಒಂಜಿ ಪೋವೊಂದಿತ್ತಿನ ಜಾಗ ಉಂಡಾ ಆ ಜಾಗದ ಅತ್ತಂದೆ ಬೇತೆ ಪೂರ ಪಿದಯಿದ ಬೇಲೆಲು ಪೂರ ಬತ್ತಿನ ಪೂರ ಎಂಕುಲು ಉಂದು ಮಲ್ತೊಂದುಲ್ಲ ಸೇವೆ ಪೂರ ಮಲ್ತೊಂದುಲ್ಲ. ನಮ್ಮ ಈ ತುಳುನಾಡು ಇಡೀ ಈ ತುಳುನಾಡು ಪಂಡ ದೈವಾರಾಧನೆ ನಾಗಾರಾಧನೆ ಈ ಪೂರ ಭಾರಿ ಹೆಚ್ಚಿಗೆ. ಇದಕ್ಕೆ ಪೂರ ನಮ್ಮ ಹಿಂದೂ ಧರ್ಮದಕ್ಲು ಪೂರ ಐಕ್ ಪೂರೆರ್ಲ ಅವು ಆವೊಡೇ ಪನ್ಪುನ ಉದ್ದೇಶ ಪನ್ನಗ ಮಸ್ತ್ ಜನಕ್ಲು ಐಕ್ ಆವೊಡು ಆ ನಂಬಿಕೆ ಪೂರ ಇತ್ತಿನ ಜನಕ್ಲು ಪೂರ ಮಸ್ತ್ ಜನಕ್ಲು ಉಲ್ಲೆರ್. ಆ ನಂಬಿಕೆ ಇತ್ತಿನರ್ದಾವರ ಅವು ಇತ್ತೆ ದೈವಾರಾಧನೆ ಬೊಕ್ಕ ಹೆಚ್ಚು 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 ಹೆಚ್ಚ ದೈವಲ್ನ ಈ ಕಟ್ಟೆಷ್ಟು ಅಕ್ಲ್ನ ಪ್ರಭಾವಡ್ಲ ಬೊಕ್ಕೊಂಜಿ ಹೆಚ್ಚು ಹೆಚ್ಚ ಆ ಜನಕ್ಲೆಗ್ ಆ ದೈವೊನು ನಂಬೊಡು ಆರಾಧನೆ ಮಲ್ಪೊಡು ದೈವೊಗು ದೈವಡ ಪ್ರಾರ್ಥನೆ ಮಲ್ಪೊಡು ನಮ್ಮ ಕಷ್ಟ ಪೂರ ಪರಿಹಾರ ಆಪುಂಡು ಪನ್ಪುನ ತೀರ್ಮಾನ ಪ್ರಕಾರವಾದ್ ತೀರ್ಮಾನದಾಡ ಈ ಜನಕುಲು ಪೂರ ಹೆಚ್ಚೆಚ್ಚ ದೈವನ ಆರಾಧನೆ ಮಲ್ತೊಂದು ನಮ್ಮೊಂದು ಈ ತುಳುನಾಡು ಹೆಚ್ಚೆಚ್ಚ ಜನಕುಲು ಉಲ್ಲೆರ್. ಎಂಕುಲು ದುಂಬು ನೇಮ ಕಟ್ಟೊಂದು ಉಪ್ಪುನಗ ಕೆಲವು ಜವನೆರ್ ಆ ನೇಮದ ಬೇಲೆ ನಮರೆ ಅವು ದಾಯೆ ಐಕ್ ಪೂರ ಪೋವೊಚ್ಚಿ ಅವು ಮಾತ ಬೊಡ್ಚಿ ಪನ್ಪುನ ಉದ್ದೇಶಡ್ ಪೂರ ಪನೊಂದಿತ್ತೆರ್ ಕೆಲವು ಎನ್ನ ಪಲಯಾಲ್ನಕಲ್ನ ಬಟ್ ಕೆಲವು ಜನಕುಲು ಪೂರ ಪನೊಂದಿತ್ತೆರ್. ಆ ಓಟಲ ಅವು ನೇಮ ಕಟ್ಟುನ ಬೇಲೆ ನಾವಂದ್ ದಾಯ್ತ ಇತ್ತೆ ಅಂಚ ಅತ್ತ್ ಆ ನಿಷ್ಠೆ ನಿಯಮ ಆ ಧರ್ಮೊಡು ಪೂರ ಇತ್ತ್ಂಡ ಇತ್ತೆ ಆ ನೇಮದ ಬೇಲೆನೆ ಬಾರಿ ಎಡ್ಡೆ. ದಾಯೆ ಎಡ್ಡೆ ಪಂಡ ಕೆಲವು ಜೋಕುಲು ಇತ್ತೆ ಈ ಬೇಲೆನ್ ಬುಡ್ದು ಐಕ್ ಪೋಪುಜೆರ್ ಆ ಬೇತೆ ಬೇಲೆ ಮಲ್ತೊಂದಿತ್ತಿನಕುಲು ಒಂಜಿ ಫ್ಯಾಕ್ಟರಿಡ್ ಇಂಚಿನ ಟಂಡಲ ಬೇಲೆ ಮಲ್ತೊಂದಿತ್ತಿನಕುಲು ಈ ನೇಮ ಶುರುವಾನಗ ನೇಮದ ಬೇಲೆಗ್ ಬತ್ತುದು ಸೇರೊಂದುಲ್ಲೆರ್. ದಾಯೆ ಪನ್ನಗ ಅಂಚ ಪನೊಂದಿತ್ತಿನಲ ಈ ಇತ್ತೆದ ಉಂದೆಟ್ ಜನಕುಲು ಬತ್ತುದು ಯಾನ್ ನೇಮದಡೆ ಬರ್ಪೆ ಯಾನ್ ನೇಮ ತೂಪೆ ಎಂಕಲ್ನ ಮಲ್ಪೊಲ್ಯ ಅತಂಡ ಆಯ್ತ ಒಂಜಿ ಬೆರಿಯೆ ಬತ್ತುದು ಪೂರ ಐಕ್ ಒಂಜಿ ಬಾರಿ ಒಂಜಿ ಎಡ್ಡೆ ರೀತಿಡ್ ಪೂರ ಎಂಕಲ್ನ ಈ ಪ್ರತಿ ಒಂಜಿ ಜೋಕುಲ್ಲ ಜವನೆರ್ಲ ಪೂರ ಎಂಕಲ್ನ ಜನಾಂಗದಕುಲು ಇತ್ತೆ ನೇಮ ಬೊಡ್ಚಿ ಪನ್ಪುನ ವಿಷಯ ಏರೆಗ್ಲ ಇಜ್ಜಿ ಐನ್ ಮಲ್ಪೊಡು ಐನ್ ಉತ್ಕರ ಮಲ್ತೊಂದು ಪೋವೊಡು ಪನ್ಪುನ ಉದ್ದೇಶಡ್ ಮಸ್ತ್ ಜನಕುಲು ಇತ್ತೆ ಎಂಕಲ್ನ ಎಂಕಲ್ನ ಆಸುಪಾಸುಡು ಆವಡ್ ಎಂಕಲ್ನ ಬಂಟ್ವಾಳ ತಾಲೂಕುಡು ಆವಡ್ ಸುಳ್ಯ ತಾಲೂಕು ಬೊಕ್ಕ ಅಂಚೆನೆ ಬೆಳ್ತಂಗಡಿ ತಾಲೂಕು. ಒಂಜಿ ಮಂಗಳೂರು ತಾಲೂಕು ಅಂಚ ಮಸ್ತ್ ತಾಲೂಕುಡು ಜವನೆರ್ ಪಂಡ ದಾಯೆ ಪನ್ನಗ ಎಂಕಲ್ನ ಜಾತಿ ಸಮುದಾಯದ ಸಂಘದ ಒಂಜಿ ವರ್ಷದ ವರ್ಷಗೊಂಜಿ ಕೂಟ ಪೂರ ಆಪುಂಡು ಅಲ್ಪ ಪೂರ ತೂವೊಂದು ಪೂರ ಉಲ್ಲೆರ್ ಅಂಚ ಪೂರ ಮಸ್ತ್ ಜವನೆರ್ ಪೂರ ಈ ಬೇಲೆಗ್ ಬತ್ತುದು ಮಾತ ಅಂದ್ ಮಲ್ಪುನಕುಲು ತೋಜುಂಡು ದಾಯೆ ಎಂಕ್ ಮಲ್ಲ ಪರಿಚಯ ಆಪುನ ಇತ್ತಿನತ ಪಂಡ ಅಂಚ ಒಂಜಿ ಜುಟ್ಟು ಕಟ್ಟೊಂದು ದೈವದ ಬೇಲೆ ಮಲ್ಪುನಕುಲು ಪೊರ್ಲು ಅಕ್ಲೆನ್ ತೂನಗನೆ ಒಂಜಿ ಬಾರಿ ಪೊರ್ಲು ತೋಜುಂಡು. ನೇಮ ಇತ್ತೆ ಕೆಲವು ದಿನೊಟು ನೇಮ ಇಪ್ಪುಂಡು ಕೆಲವು ದಿನ ನೇಮ ಇಪ್ಪುಜಿ. ಈ ಕೆಲವು ಅಮಾವಾಸ್ಯೆ ಬತ್ತಿದಿಪ್ಪುಂಡು ಅಪಗ ಒಂಜಿ ಭರಣಿ ಬತ್ತಿದಿಪ್ಪುಂಡು ಆ ಟೈಮ್ ಅಪಗ ದುಮುನನಿ ನೇಮ ಇತ್ತ್ಂಡ ಮನದನಿ 12 ಗಂಟೆ ಬೊಕ್ಕ ಭರಣಿಗ್ ಆ ಅಂಚಿನ ಅಪಗ ನೇಮ ಪೂರ ಇಪ್ಪುಜಿ. ಆ ಆ ಪೊರ್ತುಡು ಇಲ್ಲಲೆ ಒಂಜಿ ರೆಸ್ಟ್ ಇಪ್ಪುಂಡು. ಬೊಕೊಂಜಿ ಏರಂಡಲ ಎಂಕಲ್ನ ಒಟ್ಟಿಗೆ ಬರ್ಪುನ ಜೋಕುಲು ಏರ್ಲ ಇತ್ತ್ಂಡ ಎಂಕ್ಲೆಗ್ ಗೊತ್ತಿತ್ತನಾತ್ ವಿಷಯನು ಅಕ್ಲೆಗ್ ಒಂಜಿ ಪಂಡುದು ಕೊರ್ಪುನ ಒಂಜಿ ಕ್ರಮ ಪೂರ ಪಂಡ ಆ ರಜೆತ ದಿನತಾನಿ ಇಂಚ ಇಂಚ ಆವೊಡು ಇಂಚ ಮಲ್ಪೊಡು ಈ ರೀತಿ ಇಪ್ಪೊಡು ಪನ್ಪುನ ವಿಷಯನು ಪೂರ ಅಕ್ಲೆನ ಕುಲ್ಲಾದ್ ಒಂಜಿ ಪನ್ಪುನ ಒಂಜಿ ಎಂಕಲ್ನ ಒಂಜಿ ಕ್ರಮ ಪೂರ ಉಂಡು. ಕ್ರಮ ಪಂಡ ಐನ್ ಪನೊಡೆ ಎಂಕ್ಲು ಅಕ್ಲೆಗ್ ಪೂರ ಅಂಚ ನೇಮಜ್ಜದ ದಿನತಾನಿ ಅಕ್ಲು ಅಲ್ಲಲ್ಲ ಪೋಯೆರ್ಂಡ ಇಜ್ಜಿ ಆ ಇತ್ತಿನ ಅಕ್ಲೆನ ಒಂಜಿ ಕುಲ್ಲಾದ್ ಅಕ್ಲೆಗ್ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಮಾಹಿತಿನ್ ಕೊರ್ಪುಲೆಕ ಮಲ್ತೊಂದುಲ್ಲ. ಅಪಗ ಕೆಲವು ದೈವಲ್ನ ಜಾಗೆ ಪೂರ ದುಂಬುದ ಹಿರಿಯಾಕಲ್ನ ಕಾಲೊಡು ಪಾಲೆದ ಆಣಿ ಪಾಡೊಂದಿತ್ತೆರ್. ಕೆಲವು ಜಾಗಡ್ ತಿರಿತ ಅನಿಯೇ ಮಲ್ತ್ದ್ ಪಾಡೊಂದಿತ್ತೆರ್. ಅಪಗ ದುಂಬುದ ಕಾಲೊಡು ಅವೇ ಈ ಈ ಜನಕುಲು ಪೂರ ಬೇತೆ ಬೇತೆ ಉಂದೆಟ್ ಪೂರ ಈ ಬೇತೆ ಬೇತೆ ಪನ್ನಗ ಈ ಒಂಜಿ ನೇಮ ಆವೊಂದಿತ್ತ್ಂಡ ಈ ಇಂದೆತ್ತ ದೊಂಪ ಪಾಡೊಡು ಇಂಚಿನ ಮಡಲ್ದ ದೊಂಪ ಪಾಡೊಂದಿತ್ತೆರ್. ಆ ಮಡಲ್ದ ದೊಂಪ ಚಪ್ಪರ ಪನ್ಪುನಿ ಅಂಚನೆ ಆ ಚಪ್ಪರ ಪನ್ಪುನ ವಿಷಯಡ್ಲ ಇತ್ತೆದ ಪನ್ನಗ ದೈವೊಲೆಗ್ ಅತ್ ಪಂಡ ದೈವೊಲು ಬೆಳಗದೆರ್ ಆ ಜಾಗ ಎಡ್ಡೆ ಆತ್ಂಡ್ ಅಂಚಾದ್ ಪನ್ನಗ ಈ ಪೊಲಬು ದಾನಿ ಮಲ್ಪುವೆರ್ ಐಕ್ ಬೊಳ್ಳಿ ಬೊಳ್ಳಿ ಮುಚ್ಚುವೆರ್ ಬೊಕ ಇತ್ತೆ ಬೊಳ್ಳಿದ ಅಣಿ ಬೈದ್ಂಡ್ ಬೊಳ್ಳಿದ ಮುಗ ಬೊಳ್ಳಿದ ಬಂಗಾರದ ನಾಲಾಯಿ ಈ ರೀತಿ ದುಂಬುದ ಕಂಚಿದ ಮುಗ ಇತ್ತೆದ ಬೊಳ್ಳಿದ ಸುರೂಕು ಇತ್ತಿನ ಪಾಲೆದ ಮುಗ ಈ ಪಂಜುರ್ಲಿಗ್ ಪೂರ ಪಾಲೆದ ಮುಗ ದೀದ್ ಕೆಲವು ಜಾಗಡ್ ಇತ್ತೆಲ ಉಂಡು ಇತ್ತೆಲ ಉಂಡು ಆ ಜಾಗಲೆಡ್ ಪೂರ ಇತ್ತೆ ಕಂಚಿದ ಬೊಳ್ಳಿದ ಮುಗ ಅತ್ತಂಡ ಬಂಗಾರದ ನಾಲಾಯಿ ಈ ರೀತಿದ ದುಂಬುದ ಅಲ್ಲ ಇತ್ತೆದ ಕೆಲವು ವ್ಯತ್ಯಾಸ ಪಂಡ ಈ ರೀತಿದ ವಿಷಯ ಈ ಕಿರುವಲಗೊಂಜಿ ದುಂಬುದ ಕರ್ಬದ ಕಿರುವಲ ಇತ್ತ್ಂಡ ಐತ ಬೊಳ್ಳಿ ಮುಚ್ಚಿದ್ ಬೊಳ್ಳಿದ ಕಿರುವಲದ ಲೆಕ್ಕ ಮಲ್ತುದು ಅಂಚ ದುಂಬುದ ಪರ ಮಂಚಾವಧಿ ಇತ್ತ್ಂಡ ಐಕ್ ಬೊಳ್ಳಿ ಮುಚ್ಚಿದ್ ಮಂಚಾವಧಿ ದೀಪುಲೆಕ ಅಂಚ ಪೊರ್ಲು ಪೊರ್ಲು ದೇವಿಲು ಪೂರ ಕೆಲವು ಜನಕ್ಲೆಗ್ ಪೂರ ದೇವೆರ್ ಅನುಗ್ರಹ ಕೊರ್ತೆರ್ ಎಡ್ಡೆ ಒಂಜಿ ಉತ್ಪತ್ತಿ ಕೊರ್ತೆರ್ ಆ ರೀತಿ ಅಕ್ಲ್ನ ಕುಟುಂಬದಕುಲು ಪೂರ ಆ ರೀತಿ ಮಲ್ತೊಂದು ಪೂರ ಉಲ್ಲೆರ್ ಅಂಚ ಪನ್ನಗ ದುಂಬುದಕ್ಲೆಗ್ಲ ಇತ್ತೆದಕ್ಲೆಗ್ಲ ವ್ಯತ್ಯಾಸ ಪಂಡ ಅವ್ವೆ. ಕೆಲವು ಜನಕ್ಲು ಇತ್ತೆ ಪನೊಂದುಲ್ಲೆರ್ ಪೂರೆಲ್ಲ ಜನ ಎನಡ ಪಂಡಂಡು ಕೆಲವು ದೈವದ ಕ್ರಮ ಪೂರ ತತ್ತೊಂದುಂಡು. ಅಪಗ ಕ್ರಮ ತತ್ತೊಂದು ಪೂರ ಎಂಕುಲು ತಪ್ಪು ಮಲ್ಪುನತ್ತ ವಿಷಯ ದಾದ ಪಂಡ ಅವು ಒಂಜಿ ನಾಲ್ ಭೂತ ಎನ್ಮ ಭೂತ ಐನ್ ಭೂತ ಇಂಚ ಇತ್ತುಂಡಲ ದೈವೊಲು ಇತ್ತುಂಡಲ ಆ ದೈವೊಲಿಗ್ ಆ ಐನ್ ದೈವೊಲ್ನ ಸೇವೆ ಆಜಿ ಗಂಟೆ ಮುಗ್ಗಿಯೋಡು. ಅಪಗ ಎಂಕ್ಲೆಗ್ ಮಧ್ಯಾಹ್ನ ಮುಟ್ಟ ಆಂಡಲ ಆಪುಂಡು ಅಕ್ಲೆಗ್ ಆಜಿ ಗಂಟೆಗೆ ಮುಗ್ಗಿಯೋಡು ಆಜಿ ಗಂಟೆಗೆ ಮುಗ್ಗಿಂಡ ಆಯ್ತ ಕಟ್ಟು ಕಟ್ಟಲೆ ಒಂತೆಂತೆ ಗುದ್ದೆ ಗುದ್ದೆ ಒಂತೆಂತೆ ಮಲ್ತುದು ಐನ್ ಎಂಕುಲು ಮಲ್ತೊಂದುಲ್ಲ. ಅಪಗ ದಾಯೆ ಪನ್ನಗ ಐನ್ ಉದ್ದ ಮಲ್ತೊಂದು ಪೋಂಡ ಬಾಕಿ ದೈವೊಲೆಗ್ ಅಲ್ಪ ಅಕ್ಲೆಗ್ ಆಜಿ ಗಂಟೆ ಮುಗ್ಗಿಡತ್ತ ಅವು ಟೈಮ್ ಯಾವುಜಿ ಅಕ್ಲೆಗ್ ಅಂಚ ನಡ್ದಾದ್ ಕೆಲವು ಜನಕ್ಲೆಗ್ ಅವು ತತ್ತೊಂದುಂಡು ತತ್ತೊಂದುಂಡು ಪನೊಂದುಲ್ಲೆರ್ ಪಂಡ ತಪ್ಪುನ ವಿಷಯ ಅತ್ತ್ ಅವು ಪಂಡ ಅಕ್ಲೆಗ್ ಅಕಲ್ನ ಉಂದೆಕೋಸ್ಕರ ಅಕಲ್ನ ಎಡ್ಡೆಗ್ ಬಡದ ಪಂಡ ಅಕಲ್ನ ಒಂಜಿ ಆಜಿ ಗಂಟೆಗ್ ಮುಗ್ಗಿಯೆರ್ ಪಂಡ ಆಜಿ ಗಂಟೆಗ್ ಮುಗ್ಗಿಯೆರ್ ಐಟ್ ಬೊಕ್ಕ ಅಕ್ಲೆಗ್ ಒಂಜಿ ಮದಿಮೆ ದಿಬ್ಬಣ ಪಿದಯಿಡ್ ಐಕ್ ದುಂಬು ನೇಮ ಮಲ್ಪುವೆರ್ ಆ ನೇಮ ಆದ್ ಒಂಜಿ ಒರ್ಂಬ ಗಂಟೆ ಅಕಡೆ ಪೋವೊಡು ಅಪಗ ಆಜಿ ಗಂಟೆಗ್ ನೇಮ ಮುಗ್ಗಿಯೊಡು ಈ ರೀತಿದ ವಿಷಯ ಪೂರ ಉಪ್ಪುಂಡು. ಬೇತೆ ದಾಲ ಕಾರ್ಯಕ್ರಮ ಇಜ್ಜಿಂಡ ಅವು ಒಂತೆ ಪೊರ್ತಾಯಿರ್ಲೆ ಆವು ಅಂಚಾದ್ ಪುನಗ ಎಂಕುಲು ಐನಂತೆ ಒಂತೆಂತೆ ಕಮ್ಮಿ ಮಲ್ತುದು ಪ್ರತಿ ಒಂಜಿ ವಿಷಯಲ ಕಮ್ಮಿ ಮಲ್ತುದು ಪಂಡ ಪಾರ್ದನ ಪನ್ಪುನ ಒಂಜಿ ಉಂದೆನ್ ಪೂರ ಕಮ್ಮಿ ಮಲ್ತುದು ಐನ್ ಅಂಚ ಐಕ್ ಪಂಡ್ದ್ ಅವು ಕೆಲವೆರ್ ಪನ್ಪೆರ್ ಅವು ಅಕುಲು ಬಾರಿ ಕಟ್ಟ್ ಕಟ್ಲೆ ಮಲ್ತ್ದ್ ಪಿರಿಯೆರಿಯ ಅಂದ್ ಪಂಡ್ ಪಂಡೊಂದುಪ್ಪುವೆರ್. ಅಂಚತ್ತ್ ಅವು ಇಲ್ಲದಕಲ್ನ ಉಂದೆಕೋಸ್ಕರ ಅಕಲ್ನ ಈ ಅಕಲ್ನ ಅಭಿಪ್ರಾಯಗೋಸ್ಕರ ಮಾತ್ರ ಎಂಕುಲು ಅಂಚ ಮಲ್ಪುನ ಅತ್ತಂದೆ ಪಂಡ ಅಕುಲು ದುಂಬೇ ಪಂಡುಪೆರ್ ಈ ರೀತಿದ ಮಲ್ತ್ದ್ ಬೋಡು ಆತ್ ಬಗ್ಗೆ ಮುಗಿದಾವಡ್ ಐತ ಈ ಮಧ್ಯಸ್ಥೆರ್ಲ ಪಂಡುದುಪ್ಪೆರ್ ಮಧ್ಯಸ್ಥೆರ್ಡ ಅಕುಲು ಪಂಡುದುಪ್ಪುವೆರ್ ಈ ಮದಿಪುದ ಮಧ್ಯಸ್ಥೆರ್ಡ ಅಕುಲು ಇಲ್ಲದಕುಲ್ಲ ಪಂಡುದುಪ್ಪುವೆರ್ ಐನ್ ಆಯಿನಾತ್ ಬೇಗ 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 ಮುಗಿಪುಲೆಕ ಮಲ್ಪುಲೆ ಅವು ಈರ್ ಪಾತೆರ್ದ್ ಮಲ್ಪುಲೆ ದೈವಡ ಪಂಡುದು ಪಂಡುದುಪ್ಪೆರ್ ಅಂಚ ಮಧ್ಯಸ್ಥೆರ್ ಆ ಮದಿಪುದಾರ್ ಮದಿಪುಡು ಪೂರ ಬತ್ತುದು ಐನ್ ಅಂಚ ಮಲ್ತೊಂದು ಅವು ಎಂಕಲ್ನ ವಿಷಯಡು ಎಂಕುಲು ಕಾಪಿ ಮಲ್ತೊಂದು ಬರ್ಪುನತ್ತಂದೆ ಎಂಕುಲು ತಪ್ಪುನತ್ತು. ಇತ್ತೆ ಬೊಕ್ಕ ಕೆಲವು ಕೆಲವು ಜಾಗಡ್ ಈ ಕೋರ್ದಬ್ಬನವಡ್ ಬಾಕಿ ದೈವೊಲ್ನ ಕೆಲವು ರಾಜೇಂದ್ರ ಪೂರ ಈ ಅಜ್ಜನ ಇಂದೆತ ಬಗೆಟ್ ಅವು ಪೂರ ಆ ವಿಷಯಡ್ ತಪ್ಪೆರಜ್ಜಿ ಅವು ಏತೆತ್ ಬೋಡು ಆತತ್ ಮಲ್ಪೊಡಿ ಅವು ಪೋಯೆರೆ ಪೋಡು ಬರಿಯೆರೆ ಪೋಡು ಆ ಕ್ರಮ ಕಟ್ಟುನು ಪೂರ ಮಲ್ತುದೇ ಮಲ್ತುಂಡ ಎಡ್ಡೆನೆ. ಅಂಚ ಪನ್ನಗ ಕೆಲವು ಜನಕುಲು ಪೂರ ಪನೊಂದುಪ್ಪೆರ್ ಅವು ಅವು ಮಲ್ತುಜಿ ಉಂದು ಮಲ್ತುಜಿ ಅವು ಮಾತ ಕೆಲವು ಅವು ಮಾತ ಪೊಕ್ಕಡೆ ಎಂಕುಲು ಮಲ್ಪುನ ಎಂಕಲೆಗ್ ಎಂಕಲ್ನ ಹಿರಿಯಾಕುಲು ಮಲ್ತೊಂದು ಬತ್ತಿನ ಧರ್ಮನು ಆ ಕಟ್ಟು ಕಟ್ಲೆಡ್ ಎಂಕುಲು ಮಲ್ತೊಂದೆ ಬರ್ಪ. ಅಪಗ ದಾಯೆ ಪಂಡ ಅವು ಕೆಲವು ಜನ ಪನ್ಪೆರ್ ಅಂಚನೆ ಅವು ದಾಯೆ ಅಂಚ ಬಣ್ಣ ಪಾಡ್ನಿ ಉಂದು ದಾಯೆ ಇಂಚ ಬಣ್ಣ ಪಾಡ್ನಿ ಆ ಬಣ್ಣ ಅತ್ತ್ ಉಂದು ಪೂರ ಪನೊಂದುಲ್ಲೆರ್. ಅಪಗ ದೈವದ ಬಣ್ಣನ್ ತೂಪುನಕ್ಲ್ ಏರ್ಲಜ್ಜಿ ದೈವದ ಬಣ್ಣನು ತೂತುನಕ್ಲ್ ಏರ್ಲಜ್ಜಿ ಆಂಡ ಎಂಕಲ್ನ ಹಿರಿಯಾಕ್ಲು ಮಲ್ತೊಂದು ಬೈದ ಅಕ್ಲ್ನ ಪ್ರೇರಣೆ ಪ್ರಕಾರವಾದ್ ಇಂಚಿಂಚಿನ ದೈವಗ್ ಇಂಚಿಂಚಿನ ಪಂಡುದು ಒಂಜಿ ದೈವ ಒಂಜಿ ಪಂಜುರ್ಲಿ ದೈವನೇ ಬೊಡ್ಡಾವಡ್ ಐಕೊಂಜಿ ಅರ್ದಲ ಪೂಜಿದ್ ಐಕೊಂಜಿ ಎಂಚಿನಾಂಡಲ ಒಂಜಿ ಕಪ್ಪುದ ಮೈ ದಾಯ್ತನ ಒಂಜಿ ರೂಪೊಡು ಕೆಂಪು ದಾಯ್ತನ ಉಂದು ಮಲ್ತುದು ಅಂಚ ಆತೆ ಪಾಡೊಂದಿತ್ತೆರ್. ಇತ್ತೆ ಇತ್ತೆ ಈ ಪೊಣ್ಣು ದೈವ ಪಂಡ ಈ ಕಲ್ಲುರ್ಟಿ ಕಲ್ಲುರ್ಟಪ್ಪೆ ದೈವಗ್ ಐಕೊಂಜಿ ಈ ರೀತಿದ ಬಣ್ಣ ಪಂಡ ಒಂಜಿ ಕಪ್ಪು ಕರಿನ್ ಪೂಜಿದ್ ಐಕೊಂಜಿ ಬೊಲ್ದುದ ಕಪ್ಪು ಬೊಲ್ದುದ ಚುಕ್ಕೆ ದೀದ್ ಆ ರೀತಿದ ಮಲ್ತೊಂದಿತ್ತೆರ್. ಇತ್ತೆದ ಅಕಲೆಗ್ ಪೂರ ಅವು ಆಪುಜಿ ಅಪಗ ಈ ಗುಳಿಗನಂದಿಕ್ ಕಪ್ಪು ಕರಿನ್ ಪೂಜಿದ್ ಬೊಲ್ದುದ ಗಿಟ್ಟು ಕೆಂಪುದ ಗಿಟ್ಟು ಒಯ್ತುಂಡು ಮುಗಿಂಡ್ ಆಂಡ ಇತ್ತೆ ಕೆಲವು ಜಾಗಡ್ ಅವು ಇಪ್ಪುನಿ ಮೂಜೇ ಬಣ್ಣ ದೈವಗ್. ಬೊಕ ಕೆಲವು ಜಾಗಡ್ ಬೇತೆ ಬೇತೆ ಬಣ್ಣನ್ ಪೂರ ಬುಡ್ಪಾವೆರ್ ಅವು ಪಂಡ ಅವು ಪೂರ ಎಂಕಲ್ನ ದೈವಗ್ ಬಣ್ಣ ಪನ್ಪುನ ವಿಷಯ ಮಲ್ಪೆರೆ ದಾಲಜ್ಜಿ ಆ ರಾಜನ್ ದೈವಲೆಗ್ ಆವಡ್ ಒವ್ವೆ ದೈವಲೆಗ್ ಆವಡ್ ಈ ಅಣಿ ಪಾಡ್ದ್ ಆಪುನ ದೈವಲೆಗ್ ಅರ್ದಲನೆ ಪಾಡುನು ಅರ್ದಲನೆ ಪಾಡ್ದ್ ಅಣಿ ಪಾಡುನ ದೈವಲು ಪೂರ ಅರ್ದಲ ಪೂಜೆ ಎಂಕಲ್ನ ಹಿರಿಯಾಕ್ಲು ಪನ್ಪುನ ಪ್ರಕಾರವಾದ್ ಅಣಿ ಕಟ್ಟುನ ದೈವಲೆಗ್ ಅರ್ದಲ ಪೂಜಿದೆ ಅಣಿ ಕಟ್ಟುನ ಎಡ್ಡೆ ಬೇತೆ ಈ ಬೆನ್ನಾಟಿಗೆ ಬಾಕು ನನೊಂಜಿ ಕುಡೊಂಜಿ ಪೂರ ಮಲ್ಪೆರೆ ಬಲ್ಲಿ ಪನ್ಪುನ ಉದ್ದೇಶಡ್ ಪೂರ ಮಲ್ತೊಂದುಲ್ಲೆರ್. ಆಂಡ ಚಾಮುಂಡೇಶ್ವರಿ ಪನ್ಪುನ ದೇವಿ ಅವು ಒಂಜಿ ಅವುಲ ಅಣಿ ಪಾಡ್ದ್ ಕೆಲವು ಜಾಗಡ್ ಪೂರ ಆಪುಂಡು ಅವೆಕ್ ಈ ನಮ್ಮ ಒಂಜಿ ಕಲ್ಲುರ್ಟಪ್ಪೆನ ಅತ್ತಂಡ ಒಂಜಿ ಕಲ್ಲುರ್ಟಪ್ಪೆನ ಬಣ್ಣೊನು ದೇವಿನ ದೇವಿಗ್ ಒಂಜಿ ಆಕಾರ ಮಲ್ತುದು ಒಂಜಿ ಬಣ್ಣ ಪಾಡುವೆರ್ ಅತ್ತ ಆ ರೀತಿದ ಅಪ್ಪೆ ಪನ್ಪುನ ಒಂಜಿ ದೇವಿಲ ಒಂಜಿ ಅಪ್ಪೆನೆ ಅಂಚನೆ ಆ ರೀತಿದ ವಿಷಯ ಪೂರ ಉಂದು ಮಲ್ತ್ ತೂವೊಂದು ಆ ರೀತಿಗ್ ಈ ಬಣ್ಣದ ವಿಷಯಡ್ ಪೂರ ಮಲ್ತೊಂದುಲ್ಲೆರ್. ದಾದ ಪನ್ನಗ ದೈವೊಗು ಈ ರೀತಿದ ಬಣ್ಣನೆ ಆವಡ್ ಪನ್ಪುನ ವಿಷಯ ಏರ್ಲ ಪಂತುನಕುಲು ಇಜ್ಜಿ ಆಂಡ ಎಂಕಲ್ನ ಹಿರಿಯಾಕ್ಲು ಮಲ್ತೊಂದು ಬತ್ತುದು ಪಂಡ ಈ ರೀತಿನ ಆ ರೀತಿನೆ ಎಂಕುಲು ಮಲ್ತೊಂದು ಪೋಪುನ ಅತ್ತಂದೆ ಬೇತೆ ಎಂಕುಲು ಬಣ್ಣಾಟಿಗೆ ಪಂಡುದು ಐಕ್ ಐತ ದಾಲ ಇಜ್ಜಿ. ಇತ್ತೊಂಜಿ ರಡ್ಡ್ ಮೂಜಿ ಎಂಕಲ್ತೆ ಊರುಡೆ ಪೋಂಡ ಎಂಕ್ಲೆಗ್ ಒಂಜಿ ಒಂಜಿ ರಡ್ಡ್ ದೈವೊಲಿ ಕಾಪುನ ಸಂಬಳನ್ ಪೂರ ಕೊರ್ಪೆರ್ ಈತ್ ಪಂಡುದು ಐನ್ ಎಂಕುಲು ಐನ್ ಪಟ್ಟುದು ಪಟ್ಟೊಂದು ಉಂದು ಮಲ್ತೊಂದುಲ್ಲ ಅಂಚೆನೆ ಎನ್ನ ಗೊಂತುಡು ಎಂಕ್ ಗೊತ್ತುಜ್ಜಿ ಎಂಕಲ್ನ ಹಿರಿಯಾಕ್ಲು ಬಾರಿ ಪ್ರಾಯದ ಎನ್ನ ಅಜ್ಜೆರೆಗ್ ಒಂಜಿ 115 ವರ್ಷ ಮುಟ್ಟ ಆದಿತ್ತುಂಡು ಅಪಗ ಆರ್ ಜೆತ್ತಿನವಲ್ ದಾಲ ಆದಿಜ್ಜಂಡ್ ಆರ್ ಒಂಜಿ ಅಕ್ಲು ಎನ್ನ ಅಜ್ಜೆರ್ನಕ್ಲು ಆರ್ನ ಮೆಗ್ಗೆಲ್ಲು ಮಸ್ತ್ ಜನಕ್ಲು ಪೂರ ಇತ್ತೆರ್ ನೇಮ ಕಟ್ಟೊಂದಿತ್ತಿನಕ್ಲು ಎನ್ನ ಹಿರಿಯಾಕ್ಲು ಪೂರ ಐಡ್ದ್ ಬೊಕ್ಕ ಆರ್ನ ಜೋಕುಲು ಎನ್ನ ಚಿಕ್ಕಪ್ಪನಕುಲು ಎನ್ನ ಅಮ್ಮೆರ್ ಎನ್ನ ಸಿದ್ದಮೇರ್ನಕುಲು ಮಾತ ಉಲ್ಲೆರ್ ಅಪಗ ಸಂಬಲ ಅಂದ್ ಪನ್ಪುನ ವಿಷಯಡ್ ಅಲ್ಪ ದೈವದಲ್ಪ ಕೊರ್ನ ಮಾತ್ರ ಸಂಬಲ ಐನೆ ಪಟ್ಟೊನ್ನು ಹೊರತು ಬೇತೆ ಕುಡ ನಿಕ್ಲೆಗ್ ನನ ನೇಮ ಕಟ್ಟೆರೆ ಆವಂದನ ಪೊರ್ತುಡು ದಾದಲ ಉಂಡಾದ್ ಕೇನೊಂದುಲ್ಲ ಅಪಗ ನೇಮ ಕಟ್ಟೊಂದುಪ್ಪುನ ಪೊರ್ತುಗು ಇನಿ ಮುಟ್ಟಲ ಒಂಜಿ ಐತ ಬಗ್ಗೆ ಚಿಂತನೆ ಮಲ್ತನಕ್ಲು ಏರ್ಲಜ್ಜಿ ಅಪಗ ಈ ಹಿರಿಯಾಕ್ಲು ಅಂಚನೆ ನೇಮ ಕಟ್ಟಿರ್ ಅಕ್ಲ್ನ ಪ್ರಾಯ ಆಂಡ್ ಐಡ್ದ್ ಬೊಕ್ಕ ಕೈ ಕಾರ್ ಬೂರಿಯೆರ್ ಅಕ್ಲೆಗ್ ಒಂಜಿ ನೇಮ ಕಟ್ಟಂದನ ಪೊರ್ತುಡು ಅಕ್ಲೆಗ್ ದಾಯ್ತಾಂಡ ಒಂಜಿ ಸವಲತ್ತು ಉಂಡಾ ಪಂಡುದು ಇನಿ ಮುಟ್ಟ ಪನತ್ ಕೊರ್ತನ ಐತ ವಿಷಯದ ಒಂಜಿ ಪಾತೆರ್ತನಕ್ಲೆಗ್ ಏರ್ಲಜ್ಜಿ. ಅಪಗ ನನ ಗಂಡಲ ಐನೊಂಜಿ ಒಂಜಿ ಪ್ರಾಯ ಐನಂದು ಒಂಜಿ ಅಜ್ಜಿಪ್ಪ 15 ವರ್ಷ ಊರಿನ ಈ ಮಲ ಮಲ್ಲ ಅಣಿ ಪೂರ ಕಟ್ಟುನ ಮಲ ಮಲ್ಲ ಹಿರಿಯಾಗನಕುಲು ನಲ್ಲ ಉಲ್ಲೆರ್. ನೇಮ ಕಟ್ಟೆರೆ ಆವಂದನಕುಲು ಇತ್ತೆ ದುಂಬು ಬಾರಿ ಮಲ್ಲ ಪುಗಾರ್ತೆ ತಿಟ್ಟು ನೇಮ ಕಟ್ಟದನಕುಲು ಇತ್ತೆ ಎಂಕಲ್ನ ಕೆಲವು ಜನಕುಲು ಪೂರ ಉಲ್ಲೆರ್. ಅಕಲೆಗ್ ಇತ್ತೊಂಜಿ ಅಕುಲು ದುಂಬು ರಾಜದೇವ ಕಟ್ಟೊಂದಿತ್ತೆರ್ ಅಕಲ್ನ ಗ್ರಾಮ ದೈವ ಕಟ್ಟೊಂದಿತ್ತೆರ್ ಪಂಡುದು ಅಡೆ ಪೋಂಡಲ್ಲ ಒಂಜಿ ದಾತಲ್ಲ ಚಾ ಪರ್ಯೆರೆ ಕುರುವರತ್ತಂದೆ ಅಕಲೆಗ್ ಒಂಜಿ ಅಕಲೆಗ್ ಸವಲತ್ತು ಪಂಡುದು ಒಂಜಿ ದಾಲ ಅಕಲೆಗ್ ವಾ ಉಂದು ಸಂಬಳ ಪಂಡುದು ಒಂಜಿ ಸರ್ಕಾರದ ಮುಖಾಂತರ ಆವಡ್ ಒವ್ವೇ ವಿಷಯಡ್ ಒಂಜಿ ದಾಲ ಒಂಜಿ ಐನ್ ದೆತ್ತುದು ಕೊರ್ಪುನಕುಲು ಇನಿ ಮುಟ್ಟಲ ಎಂಕ್ಲೆಗ್ ಏರ್ಲ ಮಲ್ತಿಜೆರ್. ಅಂಚದ ಪನ್ನಗ ನನ ಮಿತ್ತ್ ಗಂಡಲ ಎಂಕಲ್ನ ಹಿರಿಯಾಕ್ಲನಕ್ಲೆಗ್ ಒಂಜಿ ಒಂಜಿ ಸುಮಾರು ವರ್ಷಡ್ ಈತ್ ವರ್ಷಡ್ ದೈವ ಆರಾಧನೆ ದೈವದ ಸೇವೆ ಚಾಕಿರಿ ಪೂರ ಮಲ್ತೊಂದಿತ್ತಿನ ಜನಕ್ಲೆಗ್ ಒಂಜಿ ಅಕ್ಲೆಗ್ ನೇಮ ಕಟ್ಟೆರೆ ಆಯಿಜಿ ಅಕಲೆಗ್ ಅಕಲೆಗ್ ನೇಮ ಕಟ್ಟೆರೆ ಆವಂದನ ಪೊರ್ತುಗನಗ ಅಕಲ್ನ ಒಂಜಿ ಬಂಜಿ ದಿಂಜೊಡತ್ತ ಆಯ್ಕೋಸ್ಕರ ಒಂಜಿ ಗೌರ್ಮೆಂಟ್ ಒಂಜಿ ಸವಲತ್ತುನೊಂಜಿ ಒದಗಿಸದು ಕೊರೊಡು ಪನ್ಪುನ ಒಂಜಿ ತೀರ್ಮಾನ ಒಂಜಿ ಅಂತ ಪನೊಂದುಲ್ಲೆ. ದಾಯೆ ಪನ್ನಗ ಹಿರಿಯರ್ನಕುಲು ಜೆತ್ತಿನ ಪಾಯರ್ನಂಡ ಎಂಕುಲು ದುಂಬು ಎಂಚ ಅಂಚನೆ ಅವೇ ರೀತಿ ಪಂಡ ಐತ ಬಗ್ಗೆಟ್ ಏರ್ಲ ಒಂಜಿ ಚಿಂತನೆ ಮಲ್ತೊಂದಿಜ್ಜೆರ್. ಎಂಕ್ಲೆಗ್ ಒಂಜಿ ಬಾಕಿ ಈ ನಾಟಕ ಆವಡ್ ಅತ್ತೊಂಜಿ ವೇಷದ ಆಟದ ವೇಷದ ಅಕ್ಲೆಗ್ ಅಕ್ಲೆಗ್ ಒಂಜಿ ಅವು ಅಕ್ಲೆಗ್ ಒಂಜಿ ಆಪುನಂಚಿ ವಿಷಯನ್ ಪೂರ ಮಲ್ತೊಂದುಲ್ಲೆರ್. ಆಂಡ ಎಂಕ್ಲೆಗ್ ಮಾತ್ರ ಈ ವಿಷಯ ಎಂಕ್ ಗೊತ್ತುಜ್ಜಿ ಏರೆಗ್ ತಿಕ್ಕ್ದನ ಒಂಜಿ ಗೌರ್ಮೆಂಟ್ ಸವಲತ್ತು ಪೂರ ತಿಕ್ಕ್ದ್ಂಡ್ ನಿಕ್ಲೆಗ್ ಅತ್ತ ಒಂಜಿ ಗೌರ್ಮೆಂಟ್ ಒಂಜಿ ಈತ್ ಸಂಬಳ ಆರೆಗ್ ನೇಮ ಕಟ್ಟೆರೆ ಆಪುಜಿ 10 7 ವರ್ಷ ಆಂಡ್ ಆರ್ ದುಂಬು ನೇಮ ಕಟ್ಟೊಂತಿನಾರ್ ಆರೆಗ್ ಇತ್ತೆ ಬೆನ್ನಿರೆ ಆಪುಜಿ ಆರೆಗ್ ಒಂಜಿ ಇಂದಾ ಒಂಜಿ ಖರ್ಚಿ ಪಂಡುದು ಒಂಜಿ ಗೌರ್ಮೆಂಟ್ ಕೊರ್ಪುನಂಚಿ ಎಂಕ್ ಗೊತ್ತುಜ್ಜಿ. ಐತ ಬಗೆಟ್ ಇತ್ತೆಗ್ ಒಂಜಿ ನೇಮ ಕಟ್ಟೊಂದು ದುಂಬು ಇತ್ತಿನಕ್ಲೆಗ್ ನೇಮ ಕಟ್ಟಂದಿನಕ್ಲೆಗ್ ಬೊಡ್ಚಿ ನೇಮ ಕಟ್ಟುನಕ್ಲೆಗ್ ಒಂಜಿ ಗೌರ್ಮೆಂಟ್ ಒಂಜಿ ಈತ್ ಒಂಜಿ ಅಕ್ಲೆಗ್ ಒಂಜಿ ವರ್ಷೊಡು ಒಂಜಿ ಬರ್ಪುಲೆಕ ಒಂಜಿ ಏರಾಂಡ ಒಂಜಿ ಇಂದೆತ ಬಗೆಟ್ ಒಂಜಿ ಮಾಹಿತಿ ದೆತ್ತೊಂದು ಇಂದೆಕ್ ಆಪುನಂಚಿ ಇಂದೆನ್ ಒಂಜಿ ಎಡ್ಡೆ ರೀತಿಡ್ ಎಂಕ್ಲೆಗ್ ಒಂಜಿ ಮಲ್ಪಾದ್ ಕೊರ್ತೊಂಡ ಆತು ಪಂಡುದು ಪಂಡ ಕೆಲವು ಹಿರಿಯರ್ನಕುಲು ಪೂರ ನೇಮ ಕಟ್ಟಿತ್ತು ನೇಮ ಕಟ್ಟರೆ ಆಪುಜಿ ನೇಮದೊಟ್ಟಿಗೆ ಬರ್ಪೆರ್ ದುಂಬು ಅಕ್ಲೇ ಕಟ್ಟೊಂತಾರೆ ನೇಮ ಇತ್ತೆ ಅಕ್ಲೆಗ್ ಕಟ್ಟರೆ ಆಪುಜಿ ಅಲ್ಪ ಬತ್ತ್ ನೇಮದ ಅಲ್ಪ ಬತ್ತ್ ಉಂತೊಂದು ಉಪ್ಪುವೆರ್ ತೂನಗ ಬೇಜಾರಾಪುಂಡು ಉಂಡ ಇಂದೆಟ್ ದಾದ ಆಂಡಲ ಒಂಜಿ ಇಂದೆಟ್ ಒಂಜ ಊರ್ದಕುಲ ಇಂದೆತಕುಲ 100 200 ರೂಪಾಯಿ ಕೊರ್ಪೆರ್ ಆತತ್ತಂದೆ ಬೊಕ್ಕ ಎಂಕುಲು ಪೋಯಿನಕುಲು ದಾಲ ಕೊರ್ದು ಅಕ್ಲೆಗ್ ಉಂದು ಮಲ್ಪುನು ಅಕ್ಲೆನ್ ತೂನಗ ಎಂಕ್ಲೆಗ್ ಬೇಜಾರಾಪುಂಡು ಎಲ್ಲೆ ಕೋಡೆ ಅಕ್ಲು ಎಲ್ಲೆ ಎಂಕುಲು ಅಂಚೆನೆ ಎಂಕುಲು ಬೊಕ್ಕಂಡಲ ಒಂಜಿ ಅತ್ತಂಡ ಎಂಕ್ಲೆಗ್ ದುಂಬುದಕ್ಲೆಗ್ ಅಂಡಲ ಒಂಜಿ ಐನ್ ಒಂಜಿ ಏರಂಡಲ ಒಂಜಿ ಗೌರ್ಮೆಂಟ್ ಮುಖೇನ ಒಂಜಿ ಐಕ್ ಒಂಜಿ ದಾಯ್ತಾಂಡ ಒಂಜಿ ಸವಲತ್ತು ಒಂಜಿ ಕೊರ್ಪುನಂಚಿನ ಉಂದು ಮಲ್ತುದೆರ್ಂಡ ವ್ಯವಸ್ಥೆ ಮಲ್ತುದೆರ್ಂಡ ಏರಂಡಲ ಒಂಜಿ ಊರ್ದಕುಲು ಮಲ್ತುದೆರ್ಂಡ ಆತು ಪನ್ಪುನ ಒಂಜಿ ಎನ್ನೊಂಜಿ ಅಭಿಪ್ರಾಯ. ಒಂಜಿ ಸೇವೆ ನೇಮ ಮಲ್ಪುವೆರ್ ಆ ನೇಮ ಮಲ್ಪುನಕ್ಲೆಗ್ ವರ್ಷ ವರ್ಷ ನೇಮ ಮಲ್ಪುನಂಚಿನ ಯೋಗನು ಆ ದೈವ ದೇವಿಯರು ಕೊರೊಡು ಪನ್ಪುನಂಚಿ ಪಾತೆರ್ನ ಯಾನ್ ಪಂಡೊಂದು ಪಂಡ ದೈವನು ನಂಬುದು ಬಾರಿ ಇಂದೆಟ್ ಪೂರ ನಂಬೊಂದು ಹಿರಿಯಾಕುಲು ನಂಬೊಂದು ಬೈದಿನ ದೈವಲು ಪಂಡುದು ಐಕ್ ಒಂಜಿ ಪೂ ನೀರು ದೀವೊಂದು ಪೂರ ಇತ್ತನ ಅಕ್ಲೆಗೆಲ್ಲ ಅಪ ಅಕಲೆಗಿಂದ ಅತ್ತ್ ಅಕಲ್ನ ಇಡೀ ಕುಟುಂಬ ಸಮೇತ ಅಕ್ಲೆಗ್ ಆ ದೈವಲು ಸಂಪೂರ್ಣ ಅನುಗ್ರಹ ಕೊರೊಡು. ಅಂಚೆನೆ ಕೆಲವು ದೈವಲು ನಂಬೊಂದು ಉಪ್ಪುವೆರ್ ಕಲ್ಲು ಪಾಡ್ದ್ ನಂಬೆರೆ ದಾನ ಕಟ್ಟುದು ನಂಬೆರೆ ಅಕ್ಲೆಗ್ ಒಂಜಿ ಆಂಡ ಮನಸ್ಸುಡು ಒಂಜಿ ಅಕ್ಲೆಗ್ ಒಂಜಿ ದೈವ ದೇವೆರ್ ಅಜ್ಜೆ ದೈವ ಪ್ರತಿ ದೈವಲ ಉಲ್ಲ ಪನ್ಪುನ ಒಂಜಿ ಅಕ್ಲೆಗ್ ನಂಬಿಕೆ ಇಪ್ಪುಂಡು ಅಕ್ಲೆಗ್ಲ ಅಂಚೆನೆ ಇಡೀ ದೇವೆರ್ಲ ದೈವಲ್ಲ ಸಂಪೂರ್ಣ ನಮ್ಮ ತುಳುನಾಡುದ ಇಡೀ ದೈವಲು ಪೂರ ದೈವಲ್ಲ ಇತ್ತುದು ಅಕ್ಲೆಗ್ ಸಂಪೂರ್ಣ ಅನುಗ್ರಹ ಕೊರ್ದು ನನ ನನ ಆತ್ ಆ ದೈವಲ್ನ ಆರಾಧನೆ ಮಲ್ಪುನಲ ಆ ಅಕ್ಲ ದೈವಲಿಗೆ ಸೇವೆ ಕೊರ್ಪುನಲ ಅಕ್ಲೆಗ್ ಐರ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಆ ದೇವೆರ್ನ ಆ ದೈವಲು ಕೊರೊಡು ಪಂಡುದು ಅಶ್ವಿನಿ ಪಂಡುದು ಆರ್ ಕೆಲವು ಯಾನ್ ಕುಡ್ಲಡ್ ದೈವಲ್ನ ಜಾಗಗ್ ಪೋಯಿನಲ್ಪ ಯಾನ್ ಆ ದೈವದ ಸೇವೆ ಚಾಕಿರಿ ಮಲ್ಪುನಲ್ಪ ಬತ್ತುದು ಎನ್ನ ಪೂರ ಪುದರ್ನ್ ಕೇನೊಂದು ಈರ್ನ ಇಂಚ ದಾನೆ ದಾಯ್ತು ಎನ್ನ ಸುಖ ಕಷ್ಟನ್ ಪೂರ ಕೇನೊಂದು ಇತ್ತೆರ್ ಬೊಕ ಅಂಚಿನ ಆ ಈ ಗಗ್ಗರ ಪೇಜ್ ಪನ್ಪುನಂಚಿ ಅಂದೇನ್ ಪೂರ ಫೇಸ್ಬುಕ್ ಪೂರ ಮಲ್ತೊಂದುಲ್ಲೆರ್ ಆ ಮಲ್ಪುನ ಮಲ್ಲತ್ತ್ ಅಕುಲು ಈ ತುಳುನಾಡುದ ಭೂತಾರಾಧನೆ ದೈವಾರಾಧನೆ ನಾಗಾರಾಧನೆ ಈ ತುಳುನಾಡುದ ಸಂಪ್ರದಾಯ ಒರಿಯೊಡು ಪನ್ಪುನ ಉದ್ದೇಶೊಡು ಪೂರ ಮಲ್ತೊಂದುಲ್ಲೆರ್. ಪನ್ನಗ ಅವು ಒಂಜಿ ಅವು ದಿನಂಡ ಇನಿ ಮಲ್ತುಂಡ ಇನಿಕ್ ಎಲ್ಲೆಗಿಜ್ಜಿ ಅಂಚಿನ ಉಂದು ಪ್ರತಿ ನಮ್ಮ ಇಡೀ ಜಗತ್ತುಡು ಇಂದು ಪೂರ ಒರಿಯೊಡು ತೋಜೊಡು ಇಂಚಿಂಚಿನ ಈ ನಮ್ಮ ತುಳುನಾಡ್ ಇಂಚಿಂಚಿನ ಕಾರ್ಯಕ್ರಮ ಆಪುಂಡು ಪನ್ಪುನ ವಿಷಯನ್ ಪಿದಯಿ ಊರುಡುಲ ಕೆಲವು ಜನಕುಲು ನಮ್ಮ ಈ ಊರುದಕುಲು ಆದಿತ್ತೆರ್ ಪರ ಊರುದಕುಲು ಇತ್ತೆ ನಮ್ಮ ನಮ್ಮ ಈ ಇಂಚ ತುಳುನಾಡ್ ದಕುಲು ಪಿದಯಿ ಊರುಡು ಇತ್ತ್ಂಡಲ ಅಕುಲು ಆ ಜಾಗಡ್ ನಮ್ಮ ದೈವೊಲೆನ್ ಈ ರೀತಿಡ್ ತೂವರೆ ಆಪುಂಡು ಪನ್ಪುನ ತೂಪುನಂಚಿನ ಉಂದೆನ್ ಪೂರ ಈ ಮೊಕುಲು ಮಲ್ತ್ದೆರ್ ಎಡ್ಡೆ ವಿಷಯ ಉಂದು ಅಕುಲು ಅವು ಅವು ಆ ದೈವದ ಜಾಗಡ್ ಪೋದು ಆ ಉಂದೆನ್ ಪೂರ ಮಲ್ಪುನಲ್ಪ ಮಲ್ಪುನಲ್ಪ ದಾಲ ಒಂಜಿ ಅಕ್ಲೆಗ್ ತೊಂದರೆ ಬರಂದಿಲಕನೆ ಅಕಲ್ನ ನನಾತ್ ಉಂದು ಪೂರ ಎಡ್ಡೆ ಎಡ್ಡೆ ಉತ್ತರೋತ್ತರ ಆಪುನ ದೇವೆರ್ಲ ದೈವೊಲ್ಲ ಅಕ್ಲೆಗ್ ಸಂಪೂರ್ಣ ಅನುಗ್ರಹ ಕೊರೊಡು ಅಕುಲು ಪೋಯಿನ ಜಾಗಡ್ ದಾಲ ತೊಂದರೆ ಇಜ್ಜಿಗೆ ಅಂದ್ ಪನ್ಪುನ ಪಾತೆರ ಪೂರ ಒರಿಪಾದ್ ಅಂದ್ ಮಲ್ಲ ಆಪುಂಡು ಎಡ್ಡೆ ರೀತಿಡ್ ಅಕುಲು ಉತ್ತರೋತ್ತರ ಅಭಿವೃದ್ಧಿ ಆಪುನಂಚಿನ ಯೋಗನ ದೇವೆರ್ಲ ದೈವೊಲ ಕೊರೊಡು.